ನಮ್ಮ ಟಿವಿ ನೋಡುವಂಥ ಎಲ್ಲ ಪ್ರೇಕ್ಷಕರಿಗೆ ವೀಕ್ಷಕರಿಗೆ ನಿಮ್ಮ ಒಳ್ಳೆಯದಂಥ ಸೌಜನ್ಯತೆಯಿಂದ ಮಾಡುವಂಥ ಸ್ವಾಗತ ಸುಸ್ವಾಗತ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಸೆಮಿಫಿನಾಲೆ ನಡೀತಾ ಇದೆ. ಆ್ಯಂಡ್ ನಾವೆಲ್ಲರೂ ಕುತೂಹಲದಿಂದ ಕಾಯ್ತಾ ಇದ್ದೇವೆ ಬಿಕಾಸ್ ಇಟ್ ಇಸ್ ಸೆಮಿಫಿನಾಲೆ ಸೆಲೆಬ್ರೇಷನ್ ರೌಂಡ್. ಹಿಂದಿನ ಸಂಚಿಕೆಯಲ್ಲಿ ಅದಷ್ಟು ಟಾಪಿಕ್ಸ್ಗಳನ್ನು ಅದಷ್ಟು ಥೀಮ್ಗಳನ್ನು ತಗೊಂಡು ಬಂದು ಮಮ್ಮೀಸ್ ಪರ್ಫಾರ್ಮ್ ಮಾಡಿದ್ದಾರೆ. ಜಡ್ಜಸ್ಸಿಂದ ಶಾಬಾಷ್ ಬೇಷ್ ಬೇಷ್ ಅಂತ ಹೇಳ್ಕೊಂಡಿದ್ದಾರೆ. ಆದರೆ ಇನ್ನು ಬರುವಂಥ ಮಮ್ಮೀಸ್ ಯಾವ್ಯಾವ ಥೀಮನ್ನು ತಗೊಂಡು ಬರ್ತಾರೆ ಅಂತ ನಮಗೆ ಗೊತ್ತಿಲ್ಲ. ಸೊ ಕ್ಯೂರಿಯಾಸಿಟಿಯನ್ನು ಹಾಗೆ ಬಿಲ್ಡ್ ಇಟ್ಕೊಂಡು ಇವತ್ತಿನ ಹೊಸ ಸಂಚಿಕೆಯನ್ನು ಪ್ರಾರಂಭಿಸ್ತಾ ಇದ್ದೇವೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7ಗೆ ಸ್ವಾಗತ ಸುಸ್ವಾಗತ. ಎಸ್, ಮತ್ತೊಮ್ಮೆ ಹೊಸ ಸಂಚಿಕೆ, ಮತ್ತೊಮ್ಮೆ ನಮ್ಮ 3 ದಿಗ್ಗಜರು ಜಡ್ಜಸ್ ಅನ್ನ ವೇದಿಕೆಗೆ ಬರಮಾಡ್ಕೊಳ್ಳುವಂತಹ ಸಮಯ. ಆಲ್ರೆಡಿ ಹಾಟ್ ಸೀಟಲ್ಲಿ ಕೂತ್ಕೊಂಡು ರೆಡಿ ಆಗಿದ್ದಾರೆ ಜಡ್ಜ್ಮೆಂಟ್ಗೋಸ್ಕರ. ಜೋರಾದ ಚಪ್ಪಾಳೆಯೊಂದಿಗೆ ಲೆಟ್ಸ್ ವೆಲ್ಕಮ್ ಪ್ರಮೋದ್ ಆಳ್ವಾ, ಅದ್ವಿತಿ ಶೆಟ್ಟಿ and Elton Mascarenes. Hello, welcome to the show. ಆಲ್ ರೈಟ್. ಸೊ ವೇದಿಕೆ ಕೊಟ್ಟಂತಹ ಒಂದು ಅವಕಾಶವನ್ನು ಸುವರ್ಣಾವಕಾಶವನ್ನಾಗಿ ಮಾಡಿ ವಿನ್ ಆದ ಮೇಲೆ ಕೂಡ ಈ ಜರ್ನಿಯನ್ನು ಬಹಳ ಸವಿನಯದಿಂದ ಸವಿರುಚಿಯಿಂದ ಅನುಭವಿಸ್ತಿರುವಂಥ ನಮ್ಮ ಲಾಸ್ಟ್ ಇಯರ್ನ ವಿನ್ನರ್, ದಟ್ ಇಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ನ ವಿನ್ನರ್ ದೀಕ್ಷಿತಾ ಅವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಪ್ರೀತಿಪೂರ್ವಕವಾದಂಥ ಸ್ವಾಗತ. ಹೆಲೋ ದೀಕ್ಷಿತಾ, ಗೋಯಿಂಗ್ ಗುಡ್? ಜಡ್ಜಸ್ ಉಪದ್ರ ಮಲ್ತೊಂದುಲ್ಲೇರೆ ಈರು ಜಡ್ಜಸ್ಗೆ ಉಪದ್ರ ಮಲ್ತೊಂದುಲ್ಲಾರ ನಾಳೆ ಜಾತ ಸೂಪರ್. ಸೊ ಜಡ್ಜ್ಮೆಂಟ್ ಸೀಟಲ್ಲಿರುವಂಥ ಜಡ್ಜಸ್ ಆ್ಯಂಡ್ ಆರ್ ಗೆಸ್ಟ್ ಇಸ್ ಆಲ್ರೆಡಿ ರೆಡಿ. ಹಿಂದ್ಗಡೆ ಮಮ್ಮೀಸ್ ರೆಡಿ ಆಗಿದ್ದಾರೆ. ಇನ್ಯಾಕೆ ಲೇಟ್ ಯಾಕೆ ಅಂತ ಹೇಳಿದ್ರೆ ಫಸ್ಟ್ ಕಂಟೆಸ್ಟೆಂಟನ್ನು ನಾನೇ ಕರಿಬೇಕಾಗುತ್ತೆ. ಕರೆದ ಮೇಲೆ ಅವ್ರು ವೇದಿಕೆಗೆ ಬರ್ತಾರೆ. ಬನಾರಸಲ್ಲಿ ಆಗುವಂತಹ ಏಕಾದಶಿಯನ್ನು ಇಲ್ಲಿ ನಮ್ಮೂರಿನಲ್ಲಿ ನಮ್ಮ ವೇದಿಕೆಯಲ್ಲಿ ವ್ಯಕ್ತಪಡಿಸುವಂತಹ ನೃತ್ಯ ರೂಪಕ ಯಾವ ರೀತಿಯಿಂದ ಇದನ್ನು ಪ್ರಸ್ತುತಪಡಿಸ್ತಾರೆ ಅಂತ ನೋಡಬೇಕು ಅಂತಾದರೆ ಅವರೇ ಸ್ಟೇಜ್ ಮೇಲೆ ಬರಬೇಕಾಗುತ್ತೆ. ಸೊ ಟುಡೇಸ್ ಫಸ್ಟ್ ಸೆಮಿಫೈನಲಿಸ್ಟ್ ಕಮಿಂಗ್ ಅಪ್ ವಿತ್ ವೆರಿ ಯುನೀಕ್ ಥಾಟ್ ಅಂಡ್ ಕಾನ್ಸೆಪ್ಟ್, ಶಿಫಾಲಿ ಅವರನ್ನ ವೇದಿಕೆಗೆ ಬರ್ಮಾಡ್ಕೊಳ್ಳೋಣ ಇನ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7. विठला, बच्चा ना होने का इतने सालों का पीड़ा, आपके आशीर्वाद से जनन हुआ हमारे हृदय का टुकड़ा. इस कार्तिक एकादशी पे सुशोभित खड़ा, धन्योस्मि विठला, पांडुरंग विठला. हरी मना तुम्ही गोविंद म्हणा, तुम्ही गोपाल म्हणा, हरी नारायणा. हरी मना तुम्ही गोविंद म्हणा, तुम्ही गोपाल म्हणा, हरी नारायणा. गोविंद गोपाल हरी नारायणा. हरी मना तुम्ही गोविंद म्हणा, तुम्ही गोपाल म्हणा, हरी नारायणा. राधे श्याम मना, मेघ श्याम मना, हरी मना तुम्ही गोविंद मना, तुम्ही गोपाल मना, हरी नारायणा. राम मना, राजा राम मना, सीता राम मना, आत्मा राम मना, हरी मना तुम्ही गोविंद मना, तुम्ही गोपाल मना, हरी नारायणा. सुन सहेली, अरे सुनो, जल्दी आओ, बहुत देर हो गया. चलते हैं मौली करने प्रभु के दर्शन, छोड़ दो अपने वंचित चिंतन और संघर्ष. चलो चलो चलते हैं. वार करी अनटाळ करांच्या ओठी भक्ती सुरा, साऱ्या संतांचा माहेर माहेर पंढरपूर.
अरे वाह, आज तो माँ बेटे दोनों विट्ठल की आरती में आए हैं। अब इन दोनों विट्ठल को आप ही संभालिए, मुझे कुएं से पानी लेने जाना है। हाँ, दे दो जी से हमारे पास। उसकी तरफ ध्यान रखिएगा। हाँ हाँ। किधर है मेरा बाबू? अरे कैसे पिता हो तुम? अपने बच्चे को अपने ही पैरों तले रोध कर दी। तुम्हें अपनी प्रार्थना की पड़ी है। तुम हत्यार हो, अपने ही पुत्र के प्राण लेने वाले पापी। ये क्या हो गया विट्ठल मुझसे? ये किस पाप का दंड मिला है? विट्ठल विट्ठल, अब भी उस काले का ही नाम ले रहे हो। ऐसे कठोर हृदय वाले काले के लिए मेरे घर में कोई स्थान नहीं है। ऐसा अनर्थ मत करो, मत करो। अरे अनर्थ हो चुका है। अब मैं जो करने जा रही हूँ, यदि वो पहले किया होता तो मेरा बच्चा जीवित होता। धन्य है तू गोरा, तूने इतनी कठिन परिस्थिति में भी अपने विट्ठल का साथ नहीं छोड़ा। तुम भी धन्य हो माते, जो अपने पुत्र के लिए भगवान तक से लड़ने को तैयार हो गई। Congratulations. Thank you, ma'am. First of all, semi-finals stage ಗೆ ಬರ್ತಿನೇಕು. But I think history of dance mummy dance or any reality show dance sound dippu naga golden buzzer tikkiri. I think never. My God. Thank you. Dada jadu maldhari. What is it that you made? Nothing. Speechless. ಓಕೆ, ಬರುತ್ತ ರಾಯರ ಕುದುರೆ ಕತ್ತೆ ಆದದನ್ನ ನೋಡಿದ್ದೇವೆ. ಆದರೆ ಕತ್ತೆಗೆ ಬೈದು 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 ಸ್ಟೇಜ್ ಅಲ್ಲೇ ಗೋಲ್ಡನ್ಸ್ ಬಂದ್ರೆ ಸಿಗುದು. ದಿಸ್ ಇಸ್ ಲೈಕ್ ರಿಯಲಿ ಔಟ್ ಆಫ್ ದ ವೇ. ಮಾತ ಕಂಟೆಸ್ಟೆಂಟ್ಸ್ ಮೇರೊಂಚೂರು ಓಕೆ ಉಳ್ಳೇರು ಆತದಲ್ಲ ಫೈಟ್ ಕೊರೆಯರಿಂದ ಪನ್ನಾಗ ಈತೊಂದು ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕಂತೀನಿ. ಇಸ್ ಲೈಕ್ ರಿಯಲಿ ನೈಸ್. ಒನ್ಸ್ ಅಗೇನ್ ಅ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್. ಇಂಚ ಒಂದುಂಡು ಇನಿ ರಾತ್ರಿ ಪೋದ ಆರಾಮ್ಸೆ ಜೆಪ್ಪೊಲಿ. ಮೈ ಗಾಡ್, ದ ಫಸ್ಟ್ ಪ್ರಯಾರಿಟಿ. ಒಂದು ಕಾನ್ಸೆಪ್ಟ್ ಮಲ್ಬರೆ ಫಸ್ಟ್ ಆಫ್ ಆಲ್ ದಯಪಂಡ ಮಾತ ಕಾನ್ಸೆಪ್ಟ್ಸ್ ಎಂಗ್ಲೆ ಬತ್ತೀನಿ ನಾವು ಸೆಲೆಬ್ರೇಷನ್ ಎಂಗ್ಲೆ ಗೊತ್ತುಂಡು ಅವು ಒಂದು ಎಂಗ್ಲೆ ಗೊತ್ತಿತ್ತಿ ನಾವು ಒಂದು ವಿಭಿನ್ನ ಆದ ನಾರ್ತ್ ಇಂಡಿಯಾದ ಒಂಜಿ ಕಾನ್ಸೆಪ್ಟ್ ಅನ್ನು ಪತ್ತೊಂದು ಬೈದಾರು. ಫಸ್ಟ್ ಆಫ್ ಆಲ್ ಇಟ್ ಈಸ್ ಯೂನಿಕ್. ಸೆಕೆಂಡ್ಲಿ ಇಂಚಿನ ಒಂದು ಯೂನಿಕ್ ಕಾನ್ಸೆಪ್ಟ್ ಗೋಲ್ಡನ್ ಬರ್ಪು ನಂಚಿನ ಒಂಚಿ ಪ್ರಾಕ್ಟೀಸ್ ಮಲ್ತದ ಪತ್ತೊಂದು ಬೈದಾರು ಪಂಡ. ಇಟ್ ಇಸ್ ರಿಯಲಿ ಡಿಫ್ರೆಂಟ್. ಸೊ ಈ ಕಾನ್ಸೆಪ್ಟ್ ದ ಪಿರಾವುದ ಒಂಚೂರು ಸ್ಟೋರಿ ಜರ್ನಿ ದಾದ ಅಂತ ಪನ್ಪಾರೆ. ಏಕಾದಶಿ, that is ಅವು ಎಂಕುಲ್ ವ್ರತ ಮಂತದ ಗೆಟಿಂಗ್ ಕನೆಕ್ಟೆಡ್ ಟು ದ ಡಿವೈನ್ ಸೋಲ್. ಸೊ ಅವು ಆ್ಯಂಡ್ ಕುಡೊಂಜಿ ಸ್ಟೋರಿ ಕನೆಕ್ಟ್ ಮಂದಿನಿ ಪಂಡರಪುರದ ರಿಲೇಷನ್ ಬಿಟ್ವೀನ್ ವಿಠ್ಠಲ ಬೊಕ ಒಂಜಿ ಕುಂಬಾರ ಭಕ್ತ ಕುಂಬಾರ. ಸೊ ಅವೇನು ಮಾತ ಕಂಬೈನ್ ಮಂತದ ವಿಠ್ಠಲನ ಒಂಜಿ ಸೆಲೆಬ್ರೇಷನ್ ಮನ್ಪುಗಾಂದು. ಆಲ್ ಕ್ರೆಡಿಟ್ ಗೋಸ್ ಟು ಮೈ ಕೊರಿಯೋಗ್ರಾಫರ್ಸ್ ತ್ರಿಷಾ ಶೆಟ್ಟಿ ಆ್ಯಂಡ್ ದೀಕ್ಷಿತ್ ರಾಜ್ ಪಡೀಲ್ ಎನ್ನ ಅಣ್ಣ. So all credit goes to them for this unique concept out of the box. Think one thing. Wonderful. Boka team dakali elli kinya malla elli pura full package undu. Bete size the packages undu. And upon that undu team actually ನಮ್ಮ ಗುರುಪುರ ಬಂಟರ ಸಂಘದ ಮಾತಾ. ಓಹೋ, ವೆರಿ ಗುಡ್.
ಸೊ ಬಂಟ್ರ ಸಂಘದಾಕಲ್ ಸೇರ್ದು ಒಂಜಿ ಗ್ರೂಪ್ ಪ್ರೆಸೆಂಟ್ ಮಲ್ತೀನಿ. ಯೂಶಲಿ ಎಂಕಲ್ ತೂಪುನ ಒಂಜಿ ಡಾನ್ಸ್ ಟೀಮ್ ದ ಕೊರಿಯೋಗ್ರಾಫರ್ ಇತ್ತನ ಕೊರಿಯೋಗ್ರಾಫರ್ನ ಒಂಜಿ ಡಾನ್ಸ್ ಬರ್ಪುನ ಆಂಡ ಸಂಘದಾಕಲ್ ಸೇರ್ದು ಒಂಜಿ ಪರ್ಫಾರ್ಮೆನ್ಸ್ ಗೆ ಸಪೋರ್ಟ್ ಮಲ್ತೀನಿ. ಐ ಥಿಂಕ್ ರಿಯಲಿ ಹ್ಯಾಟ್ಸ್ ಆಫ್, ಕಂಗ್ರ್ಯಾಚುಲೇಷನ್ಸ್ ಪೀಪಲ್, ಸೂಪರ್. ಥ್ಯಾಂಕ್ಸ್ ಟು ಆಯ್ತು ಅಧ್ಯಕ್ಷರು ಬೊಕ್ಕ ಉಪಾಧ್ಯಕ್ಷರಿಗೆ ಮಸ್ತ್ ಥ್ಯಾಂಕ್ಸ್. ಎಂಕುಲ್ ಅಪ್ರೋಚ್ ಮನ್ಪುನಾಗ ಅಕುಲ್ ಎಂಕಲ್ನೊಟ್ಟಿಗೇನೆ ಫುಲ್ ಮಿಡ್ ನೈಟ್ ಮುಟ್ಟಾಕುಲ್ ಉಂತೊಂದಿತ್ತೇರು ಆಗ್ಲೇನು ಪಿಕ್ ಆ್ಯಂಡ್ ಡ್ರಾಪ್ ಎವ್ರಿ ಮಾತ ಅಕುಲೇ ಮಂತದೇರು ವ್ಯವಸ್ಥೆ ಪೂರ ಅಕ್ಲೆಗೇನ ಉಡಲ್ ದಿಂಜಿ ಸೊಲ್ಮೇಲು ಸತ್ಯ. ವಂಡರ್ಫುಲ್, ಸೂಪರ್. ಸೊ ಬಾರಿ ಒಂದು ರಡ್ ಬಿಟ್ಟೆಲುಲ್ಲೆ. ಹೇ ಹಾಯ್ ಹಾಯ್ ದಾದೆ ಪುದರ್ ಮೌಲ್ಯ ಮೌಲ್ಯ ಮ್ಯಾವ್ ಮ್ಯಾವ್ ಮಲ್ಪ್ಲೆ ಮಿಯಾ ಓಕೆ ನೋ ಪ್ರಾಬ್ಲಮ್. ಈರ್ನ ಪುದರ್ ಧನುಷ್ ಧನುಷ್ ಬಾವ್ ಬಾವ್ ತುಲೆ ಹಾಕಲ್ 2 ಜನ ಪಂಡ್ಲೆಕ್ಕ ಮಲ್ದೇರು ಒಂಜಿ 2 ಪಾಯಿಂಟ್ ಎಕ್ಸ್ಟ್ರಾ ಕೊರ್ಲ. ಬಟ್ ಮಕ್ಕಳ ಸ್ವಭಾವ ಬಹಳ ಮುಗ್ಧ ಅಂತ ಹೇಳೋದು. ಇದಕ್ಕೆ ಏನನ್ನ ಕಲಿಸಿಕೊಡ್ತಾರೆ ಅದನ್ನು ಬಹಳ ಚೆನ್ನಾಗಿ ಒಂದು ಶುದ್ಧ ಮನಸ್ಸಿನಿಂದ ಪರ್ಫಾರ್ಮ್ ಮಾಡ್ತಾರೆ. ಅಂತ ಪರ್ಫಾರ್ಮೆನ್ಸ್ ಮಾಡಿದಂಥ ಈ ಮಕ್ಕಳಾಗಿರಲಿ ಇಡೀ ತಂಡದವರಾಗಿರಲಿ ರಿಯಲಿ ರಿಯಲಿ ಗ್ರೇಟ್ ಪರ್ಫಾರ್ಮೆನ್ಸ್ ಆನಾಗ ಒಂಜಿ ಗೋಲ್ಡನ್ ಬಜರ್ ತಿಕ್ಕುನ ಬಣ್ಣಗೆ ಈರೆಗೆ ಅರ್ಧ ಒಬ್ಬ ಉಂತಾಗ ಅಂದ ಈಜ ಯಾವ ಹೆಂಗ ತಿಕ್ಕು ಸಡನ್ ಅದು ಔಟ್ ಆಫ್ ಕ್ಯಾರೆಕ್ಟರ್ ಪೋಯ ನೋ ಹೆಂಗೆ ತಿಕ್ಕುನ. ಓಕೆ ಎನಿವೇಸ್ ಸೊ ಜಾಯ್ ಆ ಖುಷಿ ಪೂರ ಉಂಡು. ಇದು ಜಡ್ಜಸ್ ನಕಲ್ನ ಕಮೆಂಟ್ಗೆ ಏನ್ಗಕ್ಕೆ ಏನೋಡೊಂದು ಇಜ್ಜಿ ಆಂಡಲಕ್ಕೆ ಏನ್ಗ ಗೋಯಿಂಗ್ ಟು ವೆಲ್ಟನ್ ಮ್ಯಾಸ್ಕರೇನಸ್. ಓವರ್ ಟು ಯು Shefali, Hello, sir. Shefali. I think this is the bestest performance of yours and the whole edition of Dance Mummy Dance. Thank you. And this is Yan Panpinath, ಈ ಚಾನೆಲ್ ಅವಾರ್ಡ್, ಕ್ರಿಯೇಟಿವ್ ಹೆಡ್ ಅವಾರ್ಡ್, ಡೈರೆಕ್ಟರ್ ಆಫ್ ದ ಶೋ ಅವಾರ್ಡ್, ಸೌಜನ್ಯ ಅವಾರ್ಡ್, ಪ್ರಮೋದನ್ನ ಅವಾರ್ಡ್, ಅದ್ವಿತೀಯ ಅವಾರ್ಡ್, ಆಡಿಯನ್ಸ್ ಅವಾರ್ಡ್. ಐ ಥಿಂಕ್ ಎವ್ರಿ ಒನ್ ಸೇಸ್ ದಿಸ್ ಆ್ಯಂಡ್ ಬಿಲೀವ್ಸ್ ಇನ್ ದಿಸ್. Thank you, sir. Thank you so much. Okay, so first of all, and I want to congratulate the whole group. Fabulously done. Yan yet pandala avu kammi, so I'm not using hi-fi and yan major words use manpuji. Dayapannaga avu kammi, seriously kammi. I would request Shefali to call your choreographers on stage. Yes, sir. Please. Choreographers here, Dikshit Boka, Trisha Shetty. Trisha Shetty. Guys, enk ಜಾಸ್ತಿ ಪಂಡ್ರೆ ಬೊಡ್ಚಿ, ಬಟ್ ಇಟ್ ವಾಸ್ ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಸತ್ಯ ಅನ್ಪೆ ಎಂಕ್ ಚೇರದ ಮಿತ್ತುನ್ ತೆರೆ ಬೋಡಿತೇನೆ ಲುಂಗಿ ಪಡ್ದೆ ಈಗ ಪೋಪುಜಿ ಅನ್ನ ದೇವೇರ ನಾಚೆ ಪೋತುವೆನ್ ಯಾನ್ ಸತ್ಯ ಅನ್ಪೆ ಸುಳ್ಳು ಪನ್ಪುಜಿ. ಬಟ್ ಸೀರಿಯಸ್ಲಿ ಸ್ಪೀಕಿಂಗ್ ದೀಕ್ಷಿತ್, ಐ ನೋ ದೀಕ್ಷಿತ್, ನಂಗೆ ಗುರ್ತುಂಡು ದೀಕ್ಷಿತ್ನ. ಯಾನ್ಲ ಆಯ್ಲ ನಮ್ಮ ಡಾನ್ಸಿಂಗ್ ಕೆರಿಯರ್ ಒಟ್ಟಿಗೆ ಸ್ಟಾರ್ಟ್ ಮಾಡ್ತೀನಿ. ಓಕೆ, ಸೊ ಆರ್ನ ಪಪ್ಪನ ಕ್ಲಾಸ್ ಇತ್ತಂಡು, ಸೊ ಹೀ ಹ್ಯಾಡ್ ಹೆಲ್ಪ್ಡ್ ಅಸ್ ಮೀ ಆ್ಯಂಡ್ ದೀಕ್ಷಿತ್. ಸೊ ನಮ್ಮ ಒಟ್ಟಿಗೆ ಕಿನ್ನೆ ಹೊತ್ತಾಪಗ ಐ ಥಿಂಕ್ 7 years, 7-8 years ಒಟ್ಟಿಗೆ ಮಂತೀನಿ. This year 25 years for our class. Oh. But DK, ನಮ್ಮ ಮೋಕೆ DK ಅನ್ ಲೆಪ್ಪುನಾರೆನ್. I'm proud that we started together and this is marvelously done. Thank you. Superb and marvelously done, and I don't know, yeah, superb. Thank you. Mind blowing. ಹೆಂಗೆ ಕುಡಪ್ಪ ನಂದುಲ್ಲ ನಾನು ಏತ್ ಕಮ್ಮಿ ಯಾನು ಏತ್ ಪಂಡಲ್ಲ ಅವು ಕಮ್ಮಿ. ದಟ್ ಈಸ್ ವೈ ಐಮ್ ಸ್ಟ್ಯಾಂಡಿಂಗ್ ಆ್ಯಂಡ್ ಟಾಕಿಂಗ್. ಐ ಡೋಂಟ್ ನೋ ವಾಟ್ ಟು ಸೇ. ಇಟ್ಸ್ ಬ್ಯೂಟಿಫುಲ್. God Thank bless you. Means you a all. lot. DK. ವಂಡರ್ಫುಲ್, ಥ್ಯಾಂಕ್ ಯು ಸೋ ಮಚ್. ಗೋಲ್ಡನ್ ಬಜರ್ ತಿಕ್ಕದ ಆಂಡ್ ನನ್ನ ಐಡ್ದು ಜಾಸ್ತಿ ಇಜ್ಜಿ, ಬಟ್ ಜಡ್ಜಸ್ ಆರ್ ರಿಯಲಿ ಗಿವಿಂಗ್ ವಂಡರ್ಫುಲ್ ಕಮೆಂಟ್ಸ್. ಗೋಯಿಂಗ್ ಟು ಪ್ರಮೋದ್ ಅಲ್ವಾ ಸರ್? ದಾದೆ ಒನ್ ರೌಂಡ್. Hi Dikshit and entire group. Hi, sir. Shefali. So areg lungi pardir ganchag areg poer ajinde. Yan in life do first inch standing ovation kor. Thank you, sir. Thank you so much. Thank you. ಸೂಪರ್. ಎನ್ ಐಡಿಯಾನ ಆರ್ ಕಾಪಿ ಮಾಡ್ತೀನಿ, ಆರ್ ಹೈಲೈಟ್. ಫೈನಲ್ ರಿಸಲ್ಟ್ ಎಕ್ಸಿಕ್ಯೂಷನ್ ಮಲ್ದೇರು ನಾಂಡೆ. No, but what he did, thanks Pramananna, seriously banpe thanks, because they deserve this. Thank you. Super. मस्त इमोशन आता है ना, मस्त कनेक्टेड आता है ग्रुप.
ಜಾಸ್ತಿ ಪಂಡ್ರೆ ಬಿಡ್ಸಿ ಫ್ಯಾಂಟಾಸ್ಟಿಕ್ ಜಾಬ್ ಇಂಡಿಯನ್ ಡಾನ್ಸ್ ಫಾರ್ಮನು ನಮ್ಮ ಇಂಡಿಯನ್ ಕಾಸ್ಟ್ಯೂಮನು ಇಂಡಿಯಾದ ಟ್ರೆಡಿಷ್ನಲ್ನು ಈ ಲೆವೆಲ್ ನಮ್ಮ ಓವೇ ರಿಯಾಲಿಟಿ ಶೋಸ್ ನಮ್ಮ ಮಲ್ಪೊಲಿ ನಮ್ಮ ಇಂಡಿಯನ್ ಸ್ಟೈಲ್ಡ್ ಏತ್ ಬೆಸ್ಟ್ ಇಲ್ಲ ಅಂದು ತೋಷ್ಪಾಲಿ ಬಂದು ಇನ್ನು ನಿಖುಲ್ ತೋಷ್ಪಾಯ ಪ್ರತಿ ಒಂಜಿ ಡಾನ್ಸ್ ಫಾರ್ಮ್ ಆವಡು ಇತ್ತ ಎಂಕಲ್ ಆವಡು ಹೊಸತ್ತು ಫಾರ್ಮ್ಸ್ ಬತ್ತಂಡ ಐನ್ ಎಂಕಲ್ ಒಂತ ಟ್ವಿಸ್ಟ್ ಮಲ್ತದ ಇತ್ತ ರಾಮಾಯಣನ ಒಂತ ಮಾಡರ್ನ್ ಜನಕ್ಲೆಗ್ದು ಟಚ್ ಆವಡ್ ಪಂದ ಈಗ ಒಂಚೂರು ಮಾಡರ್ನ್ ಕನೆಕ್ಷನ್ಸ್ ಕೊರ್ಪ ಕಾಸ್ಟ್ಯೂಮ್ಡ್ ಆವಡು ಮ್ಯೂಸಿಕ್ಡ್ ಆವಡು ಒಂತ ಲೌಡ್ ಮ್ಯೂಸಿಕ್ ಕೊರ್ಪ ಆಂಡ್ ನಿಖಿಲ್ ಆ ಒರಿಜಿನಲ್ ಸಾಂಗ್ ಅನ್ಪತ್ತದು ಫಸ್ಟ್ ಸ್ಟಾರ್ಟಿಂಗ್ ಶಿಫಾಲಿನ ಎಂಟ್ರಿ ಆ ಒಂಜಿ ಎತ್ತು ಡಿವೈನ್ ಇತ್ತು ಆ ಸಾಂಗ್ಡ್ ಆ ವಾಯ್ಸ್ ಓವರ್ ಎತ್ತು ಕ್ಲಾರಿಟಿ ಇತ್ತು ಆ ಇಮೋಷನ್ಸ್ ಬರೊಂದಿತ್ತು ನಿಕ್ಲೆಟ್ಟು ಆ ಪ್ರೊಫೆಷ್ನಲಿಸಮ್ ಕಂಪ್ಲೀಟ್ ತೋಜೊಂದಿತ್ತು ನಿಕ್ಲ ಕಾಸ್ಟ್ಯೂಮ್ ಆ ನಾಮ ನಿಕ್ಲ ಜ್ಯುವೆಲ್ರೀಸ್ ಕಾಸ್ಟ್ಯೂಮ್ ಕಾಂಬಿನೇಷನ್ ಸೂಪರ್ DK ಐ ಆಮ್ ವೆರಿ ಪ್ರೌಡ್ ಆಫ್ ಎನ್ನ ಪಟ್ಟ ಶಿಷ್ಯ ಪಂಡ್ರೆ ಎಂಗೆ ಭಾರಿ ಇಷ್ಟ ಎಂಗೆ ಭಾರಿ ಖುಷಿ ಆಪುಂಡು ಎನ್ನೊಟ್ಟಿಗೆ ಪ್ರತಿಯೊಂದು ಹೆಜ್ಜೆಗಳ ಎನ್ನ ಬೆನ್ನು ಸಹ ಅದು ಎನ್ನ ಇಡೀ ಟೀಮ್ ಡಿಸ್ಟ್ರಾಯ್ ಆನಾಗಳ ಎನ್ನ ಪಿರೌಡ್ ಅಂತಿದ್ದ ಏಕೈಕ ವ್ಯಕ್ತಿ ದೀಕ್ಷಿತ್ ಸೊ ಆಲ್ವೇಸ್ ಪ್ರೌಡ್ ಆಫ್ ಯು ಆ್ಯಂಡ್ ಸಮಥಿಂಗ್ ಯುನೀಕ್ ಇರ್ಕಂತಾರೆ ಆ್ಯಂಡ್ ತ್ರಿಷಾ ಬ್ಯೂಟಿಫುಲ್ ಕೊರಿಯೋಗ್ರಫಿ ಆ್ಯಂಡ್ ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ದೀಕ್ಷಾ ಸೊ ಗಾಡ್ ಬ್ಲೆಸ್ ಯು ಡೈರೆಕ್ಟ್ ಫಿನಾಲೆಗೆ ಸಿಲೆಕ್ಟ್ ಆತಿನ ಫಸ್ಟ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರಮೋದ್ ಸರ್ ಸೊ ಗೋಲ್ಡನ್ ಬಜರ್ ಡಾನ್ಸ್ thank you so much. And finalist are the select now first finalist of Dance Up Dance season 7. Yes, that's Shefali. Congratulations. Right. Congratulations. Going to our third judge, Adviti Shetty. Over to you. Actually, I'm lost. Nijadla panodanda ittala my hands are shivering because ನಾನು ಒಲ್ಪಟ್ಟು ಸ್ಟಾರ್ಟ್ ಮಾಡ್ಕೊಂಡಿದ್ದು ಹೆಂಗೆ ಗೊತ್ತಾ ಒಂದಿಜ್ಜಿ ಎನ್ನ ಒಂಜಿ ಕೆರಿಯರ್ ಆವಡು ಎನ್ನ ಒಂಜಿ ಪ್ರೊಫೆಷನ್ ಅಥವಾ ಒಂಜಿ ಡಾನ್ಸಿಂಗ್ ಕೆರಿಯರ್ ಆವಡು ಯಾನ್ ತೂತಿನಂಚಿಂದ ಒನ್ ಆಫ್ ದ ಬೆಸ್ಟ್ ಟಾಪ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಥ್ಯಾಂಕ್ ಯು ಸರ್ ಎಂಚ ಪಂಡೇರು ಇಮೋಷ್ನಲಿ ಕನೆಕ್ಟ್ ಆಯ್ರಂದು ಐ ಥಿಂಕ್ ಎನ್ನ ಸ್ವರಟೆ ನಿಕ್ಲೆ ಗೊತ್ತಾ ಉಂದುಂಡು ಯಾನ್ ಅಲ್ಪಡ್ದು ಬನ್ನಾಗ ಒಂಜಿ 2-3 ಜನಕ್ಕೆ ಆಲ್ ದ ಬೆಸ್ಟ್ ಅಂತ ಪಂಡೆ ಏರಿಗಂದು ಹೆಂಗೆ ಗೊತ್ತಿಜ್ಜಿ ಬಿಕಾಸ್ ಇತ್ತೆ ಪೂರ ಒಂಜೇ ತೋಜುಲ್ಲ ಯಾನು ಒಂಜಿ ಥಾಟ್ ಬತ್ತನ್ ಮೈಂಡ್ಗೆ ಏತ್ತು ಆ ಒಂಜಿ ತೂನಾಗ ಒಂಜಿ ಪಾಸಿಟಿವ್ ವೈಪ್ ಅನ್ಪೆರತ್ತೆ ಆ ಫೀಲ್ ಕೊರ್ಂಡು ಎಂಕ್ ಎಡ್ಡೆ ಒಪ್ಪೋಡು ಡಾನ್ಸ್ ಅಂದ್ರೆ ಎನ್ನೊಂದು ಬತ್ತೆ ಬಟ್ ಇಂಚ ಒಪ್ಪುಡು ಒಂದು ದೇವೇ ರಾಜನ್ಲೆ ಎನ್ನಿದಿಚ್ಚಂಡು ಉಫ್ ಆ್ಯಂಡ್ ಐ ಥಿಂಕ್ ಎಂಕ್ ದೀಕ್ಷಿತ್ ತ್ರಿಷಾ ಗೊತ್ತಿಜ್ಜಿ ಪರ್ಸ್ನಲಿ ಬಟ್ ಹ್ಯಾಟ್ಸ್ ಆಫ್ ಒಯ್ನು ಪುಗಾರುನಿ ಒಯ್ನು ಬುಡ್ಪುನಿ ಬುಡೋಡ ಪನೋಡ ದಾದಂದೆ ಗೊತ್ತಾ ಒಂದಿಜ್ಜಿ 2 ಜನ ಐ ಮೀನ್ ವೆರಿ ಬಿಗ್ ಪೀಪಲ್ ಹ್ಯಾವ್ ಆಲ್ರೆಡಿ ಟೋಲ್ಡ್ ಯಾನ್ ದಾದ ಪಂಡಲ ಇಟ್ ವಿಲ್ ಬಿ ವೆರಿ ಸ್ಮಾಲ್ ಬಟ್ ಶಿಫಾಲಿ ಅಮೇಝಿಂಗ್ ಒಂಜಿ ಸೆಮಿಫಿನಾಲೆ ಪನ್ನಾಗ ಪರ್ಫಾರ್ಮೆನ್ಸ್ ಒಂಜಿ ಲೆವೆಲ್ ಎಂಕಲ್ ಎಕ್ಸ್ಪೆಕ್ಟ್ ಮಂತುಪ್ಪ ಜಡ್ಜಸ್ ಅದು ಬಟ್ ಒಂದು ಆ್ಯಸ್ ಐ ಟೋಲ್ಡ್ ಯು ಎನ್ ಎಂಟೈರ್ 11 years ಆಫ್ ಕೆರಿಯರ್ಡ್ ಯಾನ್ ಇಂಚಿನ ಪರ್ಫಾರ್ಮೆನ್ಸ್ ಮಾತ್ರ ತೂತಿಜೆ ಆ್ಯಂಡ್ ಐ ಪ್ರೇ ಆ್ಯಂಡ್ ವಿಶ್ ನಾಲ್ಕು ನಿಕ್ಕುಲು ಇಂಚಿನ ಪರ್ಫಾರ್ಮೆನ್ಸ್ ಇಡೀ ವರ್ಲ್ಡ್ ವೈಡ್ ಕೊರ್ಪುಲಕ ಆವಡು ಎಂಕ್ಲೆನ ಒಂಜಿ ಕಲ್ಚರ್ನ ಬೇತೆ ಕಡೆಟ್ ಪೋದು ನಿಕ್ಕುಲು ತೋಜೋನ್ ಅಂಚಿನ ಆವಡು ಇಟ್ಸ್ ಮೈ ವಿಶ್ my prayers to you guys koragaja guarantee of thank you so much and all the very best and love to all these people also sitting in front bari porlu tojondulla pura show kre pardu and even the ones who have put the proper traditional outfits antu amazing thank you so much for doing this performance and making our heart happy. Thank you so much. Awesome. Thank you so much. So judges pand ಆತಂಡು ಈರ್ನ ಒಂಜಿ ಎಕ್ಸೈಟ್ಮೆಂಟ್ ಏತುಂಡು ಗೊತ್ತುಂಡು ಐತ ಬಗ್ಗೆ ಮತ್ತೆ ಬಸ್ತು ಪಕ್ಕ ಪಾತೆರ್ಗ ಆಂಡ್ ಎಕ್ಸೈಟ್ಮೆಂಟ್ ಲೆವೆಲ್ ದ ಪೀಕ್ ಪೋಯಿನಂಚಿನ ಲಾಸ್ಟ್ ಟೈಮ್ ದ ವಿನ್ನರ್ ಎಂಕಲ್ ನೋಟಿಗುಲ್ಲೇರ ಅರೆಗ್ ದಾದ ಪಂಡ್ರಂಡು ತುಕ ಸೊ ಲೆಟ್ಸ್ ಹ್ಯಾವ್ ದೀಕ್ಷಿತಾ ಗಿವ್ her feelings on this performance. Hi Shefali. Hello ma'am. ಮಸ್ತ್ ಶೋಕ್ ಡಾನ್ಸ್ ಮಂತಾರೆ. Thank you. ನನದಾದ ಪನ್ಪುಲಕ ಇಜ್ಜತೆ ಫೈನಲ್ಸ್ ಗೆ ಆಲ್ ದ ಬೆಸ್ಟ್ ಆತೆ. Thank you so much ma'am.
ಥ್ಯಾಂಕ್ ಯು. Wonderful. Thank you so much, judges. And finals ಗೆ all the best in hakkid pandre inkala. All the best in the finals. ದಯಪಂಡ ಮಾತ್ರೆಗಳ ಪನ್ನೊಂದಿತ್ತೆ ರಿಸಲ್ಟ್ ಆದಪ್ಪಣ ಗೊತ್ತಜಿ ಲಾಸ್ಟ್ ಮಟ್ಟ ಒಂದು ತೂಕ ಅಂದ್ ಒಂದು ದಾಲೇಜಿ ನಲ್ಪನಾಗಲೇ ಡುಮ್ ಅಂದ್ ಫೈನಲ್ ಗೋಲ್ಡನ್ ಬಜರ್ ಬತ್ತದ ಆತಂಡ್ and congratulations, you're in the finals. Oh my god. Right. ಇರಿಗೆ ದಾದ ಪನ್ರೆ Daleji, and last time Prashant sir ಕೇಂದಿತ್ತೆ ಸರ್ ಸೆಮಿಫಿನಾಲೆ ಗೋಲ್ಡನ್ ಬಜರ್ ದೀಪರತ ಬಿಕಾಸ್ ಐ ಆಮ್ ಗೋಣ ಗೆಟ್ ಇಟ್ ಅಟ್ ಎನಿ ಕಾಸ್ಟ್. ಸೊ ಆರ್ ಪಂಡರ್ ಇಜ್ಜಿಂದ್ ಸೊ ಅಂಚ ಅವು ಗೋಲ್ಡನ್ ಬಜರ್ ಆನಾಗ ದಟ್ ಇಸ್ ವೈ ಐ ಸ್ಕ್ರೀಮ್ ನಮ್ಲಿ ಓ ಇಟ್ ಇಸ್ ದೇರ್. ಸೊ ದಟ್ ವಾಸ್ ಎ ಸರ್ಪ್ರೈಸ್. ಸೊ ಏನೇನಿ ಓಕೆ ಗೋಲ್ಡನ್ ಬಜರ್ ಹತ್ತನ ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಅಂಡಲ್ಲ ತಿಕ್ಕೋಡು ಒಂದು ಏನು ಅನ್ನಡಲ್ಲ ಬಂದಿತ್ತು ಅಲ್ಲಿ ಸ್ಟ್ಯಾಂಡಿಂಗ್ ಓವೇಷನ್ ಅಂಡಲ್ಲ ತಿಕ್ಕೋಡು ಗೋಲ್ಡನ್ ಬಜರ್ ದೀಪು ಜೆರೀಸಲ್ಲ ಅಂದು. ಸೊ ವಾಂಟೆಡ್ ದಟ್. Very good. That is what is needed. Commitment, determination and to achieve it. ಈರ್ಕೆ ನಂಗೆ ಸುಮಾರು ಪುರ ವಿಷಯ ಸುಳ್ಳು ಪನ್ಪೇರು ಪ್ರಶಾಂತ್ ಬಗ್ಗೆ ಅಲ್ಲ ಗೊತ್ತು ಜಿ ಸುಮಾರು ಪುರ ಉಂಡು ಈರಿಗೆ ಒಂದು ಗೋಲ್ಡನ್ ಬಜರ್ ಗೊತ್ತಣ್ಣ ನನಗೆ ಗೊತ್ತಾಗ್ಬಿಟ್ಟು ಫೈನಲ್ ಬರ್ನ ಬಟ್ ನಾನು ಕುಡೋರ ಸ್ಟೇಜಿಗೆ ಬತ್ತ ಪ್ರಶಾಂತಕ್ಕೆ ಏನು ಒಂದು ಗೋಲ್ಡನ್ ಬಜರ್ ಅಂದತ ಅಂದ ದಯಪಂಡ ಪರ್ಫಾರ್ಮೆನ್ಸ್ ಆನಾಗೆ ಈತನೇ ಟೈಂಗ್ಲೆ ಗೋಲ್ಡನ್ ಬಜರ್ ಗೊತ್ತಿಜಿ ಇಟ್ ಹಸ್ ಕಮ್ ಸೊ ಇಟ್ ವಾಸ್ ಸೋ ವೆರಿ ಗುಡ್. ಕಂಗ್ರ್ಯಾಚುಲೇಷನ್ಸ್ ಒನ್ಸ್ ಅಗೇನ್. ಸೌಜನ್ಯ ಎಸ್ ಎಂಕ್ಲೆನ ಜಡ್ಜಸ್ ಒಂಜಿ ರಿಕ್ವೆಸ್ಟ್ ಉಂಟು. ಎಸ್ ನಮ್ಮ ಪೂರ ಪಾತೆರ್ದಾಂಡ್ ನಮ್ಮ ಪರ್ಫಾರ್ಮೆನ್ಸ್ ತೂದಾಂಡ್ two important people are standing in between. ಅಕ್ಕಲ್ ಬನ್ನಗನೆ ಬಂದಿರ ಪಾತ್ರ ಕೊರಚಿ ಪನ್ನೊಂದೆ ಐಕೆ ಪನ್ಪುನಿ ಲೈಫ್ ಇಡ್ ಮ್ಯಾನಿಫೆಸ್ಟೇಷನ್ ಇಸ್ ವೆರಿ ಸ್ಟ್ರಾಂಗ್ ಪಂದು ಪಾತೆರೊಚಿ ಯಾನ್ ಅಲವಲ್ದಿನತ್ತು ಜಡ್ಜಸ್ ಪನ್ನಾಗ ಇರ್ ಪಾತೆರ್ ಜಿಂಡ ಮೈನಸ್ ಪಾಯಿಂಟ್ಸ್ ಆಪುಂಡ ಅಂಜ ದೀಕ್ಷಿತ್ ಫಸ್ಟ್ ಪಾತೆರ್ಲೆ ಬರ್ಡೆ ಗರ್ಲ್ ಲಾಸ್ಟ್ ದೀಕ್ಷಿತ್ ಎದುರು both of them should talk. ಎದುರು ಬರ್ ಯಾದ ಬನ್ಲೆ ಪನ್ಪುನ ದಾಲೇಜಿ. All credit goes to these dancers. Mokul mast bangava there. Without them, this act would not be possible. And Ate, thanks mast. Undu concept. Thanks for this opportunity. Dikshit, I have a doubt. ಈ ಕಾನ್ಸೆಪ್ಟ್ ಇರೆಗ್ ಎಂಚ ಮೈಂಡಿಗೆ ಬರ್ತನ್ ಹೌ ಡಿಡ್ ಯು ಫೀಲ್ ಲೈಕ್ ಓಕೆ ಉಂದು ಮನ್ಪೊಡಿ ಅಂತ ಬಿಕಾಸ್ ಈತನಟ ಎಂಕುಲ್ ನಾರ್ಮಲ್ ಸೆಲೆಬ್ರೇಷನ್ಸ್ ಅವು ಮಾತ ತೂತ ಬಟ್ ಇಂಚಿನ ಎಂಕುಲ್ ಈತನಟ ತೂತಿಜ ಸೊ ಐ ಜಸ್ಟ್ ವಾಂಟ್ ಟು ನೋ. ಪ್ರತಿ ಆ್ಯಕ್ಟಿಗೆ ಒಂಜಿ ಬೇಸ್ ಉಪ್ಪುಂಡು ಯಾನ್ ಒಂದು ಫಸ್ಟ್ ಎಂತ ಸ್ಟಾರ್ಟ್ ಆಯ್ತು ನಾನು ಫೇಸ್ಬುಕ್ ಒಂಜಿ ವೀಡಿಯೋ ತೊಗೊಂಡು ಉಪ್ಪುನಾಗ ಐಟ್ ಒಂದು ಆ್ಯಕ್ಟ್ದ ಬತ್ತಿತ್ತೇನೆ ಡ್ರಾಮಾದ. ಸೊ ಐ ಫೆಲ್ಟ್ ಲೈಕ್ ಇಂದೇನು ಎಕ್ಸಿಕ್ಯೂಟ್ ಮನ್ಪೋಡು ಡ್ಯಾನ್ಸ್ ಒಟ್ಟಿಗೆ ಒಂದೊಂದು ಫುಲ್ ಇಂಚಿನ ಪೂರ ಕನೆಕ್ಟ್ ಮನ್ಪೊಲಿ ಇಂದಕ್ಕೆ ಮನ್ಪೋಡು ಬಂದು ಆ್ಯಂಡ್ ಒಂದು ಆ್ಯಕ್ಟ್ ಬತ್ತಿನ ಪಂಡ ಒಂದು ಆ್ಯಕ್ಚುಲಿ ರಿಯಲ್ ಆತಿನ ಸ್ಟೋರಿ. ಸೊ ಐ ಫೆಲ್ಟ್ ಲೈಕ್ ಒಂದೇನೋ ಒಂದು ಎಕ್ಸಿಕ್ಯೂಟ್ ಮಂತದಿಂದ ಬೇಸ್ಡ್ ಒಂದು ಆ್ಯಕ್ಟ್ ಮನ್ಪೋಡು ಬಂತು. ಸೊ ಅಲ್ಪ ಸ್ಟಾರ್ಟ್ ಆಯ್ನಿ. But superbly executed, DK. Thank you. Seriously, it's ದಾದ ಮತ್ತೆ ನಾನೊಂದು ಆ್ಯಕ್ಟ್ ಮಂತೀನಿ ಫಸ್ಟ್ ಬಂಟರ್ ಸಂಘದ ಕಾಂಪಿಟೇಷನ್ಗೆ ನಮ್ಮ ಚೌತಿಗೆ ಆಪುನ ಒನ್ಸ್ ಹಾಸ್ಟೆಲ್ಡ್ ಎವ್ರಿ ಇಯರ್ ಕಾಂಪಿಟೇಷನ್ ಆಪನ್. ಸೊ ದಟ್ ವಾಸ್ ಟ್ಯೂಸ್ಡೇ ಫ್ರಮ್ ಇಟ್ಸ್ ಒಂದು ಆ್ಯಕ್ಟ್ ಮಂತದ ಒಂಜಿ 3 years ಆಣೆ ನಾನು ಆ್ಯಕ್ಚುಲಿ 5 ಮಂತಿದಿನ. ಸೊ ಫ್ರಮ್ ದ್ಯಾಟ್ ಡೇ ಐ ಹ್ಯಾವ್ ಡಿಸೈಡೆಡ್ ಲೈಕ್ ಟ್ಯೂಸ್ಡೇ ಆತಿನ ಆ್ಯಕ್ಟ್ ಫ್ರಮ್ ದ್ಯಾಟ್ ಡೇ ಎವ್ರಿ ಟ್ಯೂಸ್ಡೇ ಆ್ಯಂಡ್ ವೆಜ್ ಉಪ್ಪುನ್ ಓನ್ಲಿ ಫಾರ್ ದಿಸ್ ಆ್ಯಕ್ಟ್. ವಿಠಲ ಬಟ್ 3 years ಆಂಡಲ್ಲ ಆ ಕ್ಲಾರಿಟಿ performance, the clarity, it's still the same, I believe. ಒಂಜೆ ಬೋರ್ಡಿಗೆ ಇತ್ತೀನಿ ಅಪ್ಡೇಟ್ ಆತಿಜಿ ಬಂದು ಅದನ್ನು ಒಂಚೂರು ಫೇರ್ ಇತ್ತು ಆತೆ. See, update certain things manpodu, but these things you can't update. That's the fact. Ee pandilaka, that's the real story. You can't update a real story. So don't worry about it. Okay. Thank you so much. Superb. Thank you. So now we have the birthday girl. Please. Cake korle. So what cake korle. ದೇ ಅವಳು ದೀತಿನ್ ಪತಂಬ ಇಜ್ಜಿ ಎಂಕ್ಲೆ ಗೊತ್ತಿತ್ತಿ. ಸೊ ಫಸ್ಟ್ ಆಫ್ ಆಲ್ ಯಾಲ್ನ ಸರ್ನ ಸ್ಟೂಡೆಂಟೆ ಇಂದು ಆ್ಯಕ್ಟನ್ನು ಫಸ್ಟ್ ಪ್ರೆಸೆಂಟ್ ಮನ್ಪುನಾಗ ಯಾನ್ ಈ ಕ್ಯಾರೆಕ್ಟರ್ ಮಂತಿತ್ತೆ. ಸೊ ಫ್ರಮ್ ದೆನ್ ಐ ಆಮ್ ಟುಗೆದರ್ ವಿತ್ ಹಿಮ್ ಲೈಕ್ ದಿಸ್ ಆ್ಯಕ್ಟ್ ಈಸ್ ಗೆಟಿಂಗ್ ಟು ಮಚ್ ಪಾಸಿಟಿವ್ and it's been 3 years but the charm of that act didn't come down. So I wanted and we both also wanted her to do this only, like group act bandaga we wanted this. And regarding Shifali panodundanda, she's a mother of 2 kids, a psychologist, physiotherapist, I'm sorry, and her dedication level till 12:30 and she'll be there. Our bannagala she'll be on time, like
ಎಂಕಲ್ ಲೇಟ್ ಮಂತನಲ್ಲ ಇಜ್ಜಿ ಯಾರು ಎಕ್ಸಾಕ್ಟ್ ಟೈಮ್ ಬರ್ತದಾರನ್ನ ಪ್ರಾಕ್ಟೀಸ್ ಶುರು ಮಂತಂದು ಉಪ್ಪರ್ ಆ್ಯಂಡ್ ಇಯರ್ಫೋನ್ ಪಾಡೊಂದೇ ಸುತ್ತೊಂದೇ ಉಪ್ಪರ್ ಸೊ ಇಟ್ಸ್ ಆಲ್ ಹರ್ ಎಫರ್ಟ್ ಆ್ಯಂಡ್ ದ ಟೀಮ್ ಎಫರ್ಟ್ ಏತ್ ಸಲ ತೆರ್ಪಂಡಲ್ಲ ಏತ್ ಸಲ ಮಂತ್ಪಂಡಲ್ಲ ದೇ ವಿಲ್ ಬಿ ಲೈಕ್ ವಿ ವಿಲ್ ಡೂ ಇಟ್ ಪಂದ್ ಸೊ ಥ್ಯಾಂಕ್ ಯು ಮಾತೆರೆಗ್ಲ ಆ್ಯಂಡ್ ಥ್ಯಾಂಕ್ಸ್ ಟು such an opportunities for us and for them and for us everyone to exhibit our talent. Thank you so much. Thank you so much and happy birthday once again. Sumar Golden Bazaar da pejjon pole avu irna gavadi gift ave maaterla pejjon pole right no but congratulations yes appaga paaterle pannaga borchi pandere itte onji red sentence marathadundi kuda paaterre undige ದೀಕ್ಷಿತರಿಗೆ ಬಲ್ಲೆ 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 ಒಂದು ಪನ್ನೋಡೆ ಆಪುಂಡು ದಾದ ಪಂಡ ಎನ್ನ ಡ್ಯಾನ್ಸಿಂಗ್ ಕರಿಯರ್ ಸ್ಟಾರ್ಟ್ ಆಯ್ರೆ ದುಮ್ಮೆ ಎಂಕಲ್ನ ಏಜ್ಡ್ ಡ್ಯಾನ್ಸ್ ಕ್ಲಾಸಸ್ ಇತ್ತೀಚೆ ಜಾಸ್ತಿ ಎಂಕ್ಲಿಗೆ ಡ್ಯಾನ್ಸ್ ಕ್ಲಾಸ್ ಪಂಡ ಟಿ ವಿಡ್ ಒಂಜಿ ಸಾಂಗ್ ಪ್ಲೇ ಒಂದು ಪುನಃ ಇಂತೂದು ಎಂಕಲ್ ನಲಿಪುಂಡು ಎದುರುಡು ಐದು ಬೊಕ್ಕ ಅವು ಪ್ಯಾಷನ್ ತೂದು ಏನ ಡ್ಯಾನ್ಸ್ ಕ್ಲಾಸಿಗೆ ಫಸ್ಟ್ ಅರ್ನ ಓನ್ ಇಂಟ್ರೆಸ್ಟ್ ಅಲ್ಲಿ ತಂದು ಪೋಯಿ ನಿಮ್ಮಲ್ಲ ಅಮ್ಮ ಸೊ ಯಾನ್ ಇತ್ತ ಈ ಸ್ಟೇಜಿಗೆ ಬರೋಡಾಂಡ ಹರ್ ಮದರ್ ಇಸ್ ದ ಮೇನ್ ರೀಸನ್ ಆರ್ ಇಂಕ್ ಎವ್ರಿ ಸಂಡೇ ಕಾಣೆ ಲೆಕ್ಕ ದಾರೆ ನಾನು ಡ್ಯಾನ್ಸ್ ಕ್ಲಾಸಿಗೆ ಒಂದೊಂದು ಇತ್ತೀನಿ ರಿಟರ್ನ್ ಲೆತ್ತೊಂದು ಬರೋದು ಇತ್ತೀನಿ ಸೊ ಅವೊಂಜಿ ಕ್ರೆಡಿಟ್ ಹೆಂಗೆ ಪಂದ್ರೆ ಇತ್ತೇನೆ ವಂಡರ್ಫುಲ್ ಸೊ ಆರ್ ಈರೆಗ ಗುರುದಕ್ಷಿಣ ಕೊರಂಡ ಈರ್ ಆರೆಗ ಗುರುದಕ್ಷಿಣ ಕೊರ್ಪಾರೆ ಸೊ ಇಟ್ಸ್ ಲೈಕ್ ರಿಟರ್ನ್ ಆಫ್ ಫೇವರ್ಸ್ ಎಡ್ಡೆ ಮಲ್ತಂಡ ಹಾಕ್ಲಿಕ್ಕೆ ರಿಟರ್ನ್ ಅದು ಎಡ್ಡೆ ಬರ್ಪುಂಡು ತುಳಿರ ಮಗಲೆಗೆ ಅಂಚಾದ ಒಂದು ಎಡ್ಡೆ ಪುಡು ಒಂಜಿ ಗೋಲ್ಡನ್ ಬಸರ್ ಬರ್ಪುನ ಪರ್ಫಾರ್ಮೆನ್ಸ್ ಸಿಕ್ಕದಿಂದ ಫೈನಲಿಸ್ಟ್ ಆದ್ ಬರ್ಬಾರ ಆ ರೆಕಾರ್ಡಿಂಗ್ ಇಡಲಿರು ಆ ದಾಲ ಹೂ ಹಾವ ಅನ್ಪುಜೇರಿ ಅಮ್ಮ ರೀಕಾಲ್ ಮಂತಂತು ಬೊಕ್ಕ ತೂದು ಕುಡರ ಕುಡೊಂಜಿ ಅಡ್ಮಿಟ್ ಮಲ್ಪೋಡು ಗುರುಪುರದ ಬಣ್ ಸಂಘದ ಫುಲ್ ಟೀಮ್ ಐ ಮಸ್ಟ್ ಅಡ್ಮಿಟ್ ಕರೆಕ್ಟ್ ಅದೇ ಸಂಘದ ಅಧ್ಯಕ್ಷರು ಅಥವಾ ಏರ್ಪುರ ಮ್ಯಾನೇಜ್ಮೆಂಟ್ ಉಳ್ಳಾರು ನಿಕ್ಲೆಗೆ ಹೊರ ಜೋರಾಯಿನ ತಾಟಿ ಬಿಕಾಸ್ ಓಕೆ ಸೊ ಕಲೆ ಪನ್ಪುನೈಕ್ ಏತ ಜನ ಪ್ರಮೋಟ್ ಮಲ್ಪೇರ ಆತೆ ಜನ ಆರಾಧಕರ ಬೋರ್ಡ್ಗೆ ಕಲಾ ಆರಾಧನೆ ಮಲ್ಪುನಕ್ಲ ಬೋರ್ಡ್ಗೆ ಅಂಚಿನ ಆರಾಧಕರನ ರೀತಿಡ್ ಬತ್ತಿನ ಅಂಚಿನ ಗುರುಪುರದ ಬಣ್ ಸಂಘದ ಮೆಂಬರ್ಸ್ ಪುದರ್ ಸರ್ ಸಂತೋಷ್ ಶೆಟ್ರು ಅಧ್ಯಕ್ಷರು ಸುದರ್ಶನ್ ಶೆಟ್ಟಿ ಸಂದೀಪ್ ಆಳ್ವ ಬಾರಿ ಶೋಕದ ತೆಲಿಕೆ ಮೋನೆಡ್ ಬೈದೇರು ಇರೆಗೆ ಜೋರಾಯಿನ ತಾಟಿ ಆಂಡ ಒಂಜಿ ಇರೆಗೆ ಗೊತ್ತಿತ್ತು ಜಾಂದಿ ಇನ್ನಿತ್ತ ದಿನೊಟ್ಟ ತಿನ್ಪುನ ಪಾರ್ಪುನ ಪುರ ಎಂಕ್ಲ ಕನ್ನಡಿತ್ತು ನಾಲ ಬೈಜಿ ಗೊತ್ತಿತ್ತು ಜಿ ಇತ್ತೆ ಪಿರ ಹುಡ್ದು ನಿಖಿಲ ಅವ್ಲು ಕುಲ್ಲೆ ಜೋಕ್ಸ್ ಅಪಾರ್ಟ್ ಬಟ್ ರಿಯಲಿ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಮಾತ್ರ ಅಲ್ಲ ಪ್ರಾಯಶಃ ಇತಿಹಾಸದಲ್ಲೇ ಈ ಒಂದು ಇಡೀ ಸೀಸನ್ನ ಎಲ್ಲ ಎಪಿಸೋಡ್ ಅಲ್ಲಿ ಡಾನ್ಸ್ ಆಗ್ತಾ ಇರುವಾಗ ಗೋಲ್ಡನ್ ಬಜರ್ ಸಿಕ್ಕಿ ಫೈನಲಿಸ್ಟ್ ಆಗಿ ಸಿಲೆಕ್ಟ್ ಆಗಿರುವಂತ ಫಸ್ಟ್ ಒನ್ ಶಿಫಾಲಿ ವಂಡರ್ಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಆಲ್ ದಿ ವೆರಿ ಬೆಸ್ಟ್ ವೆಲ್ ಡನ್ ಗೈಸ್ ವಿಠಲ ವಿಠಲ ಥ್ಯಾಂಕ್ ಯು ಓ ಮೈ ಗಾಡ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇತಿಹಾಸದಲ್ಲೇ ಪರ್ಫಾರ್ಮೆನ್ಸ್ ಮಾಡ್ತಾ ಇರುವಾಗ ಗೋಲ್ಡನ್ ಬಜರ್ ವಾಟ್ಸ್ ಹ್ಯಾಪನಿಂಗ್ ಲೈಕ್ ಡಾನ್ಸ್ ಮಮ್ಮಿ ಡಾನ್ಸ್ನ ಒಂದು ಬಾರ್ ಇದೆ ಅಲ್ಲ ಆ ಲೆವೆಲ್ ಒಂದಕ್ಕಿಂತ ಮೇಲೆ ಒಂದು ಹೋಗ್ತಾ ಇದೆ ಸೊ ಇನ್ನಷ್ಟು ಬರುವಂಥ ಮಮ್ಮೀಸ್ ಯಾವ ರೀತಿ ಪರ್ಫಾರ್ಮ್ ಮಾಡ್ತಾರೆ ಗೊತ್ತಿಲ್ಲ ಫೈನಲಿಸ್ಟ್ ಆಗಿ ಸಿಲೆಕ್ಟ್ ಆಗುವಂಥ ಮಮ್ಮೀಸ್ ಯಾರು ಅಂತ ಗೊತ್ತಿಲ್ಲ ಅದೆಲ್ಲದರ ಮಧ್ಯದಲ್ಲಿ ನಮ್ಮ ಎಪಿಸೋಡ್ನಲ್ಲಿ ವಿನ್ನರ್ ಆದಂತಹ ಡಾನ್ಸ್ ಮಮ್ಮಿ ಡಾನ್ಸ್ 6ನ ವಿನ್ನರ್ ಆದಂಥ ದೀಕ್ಷಿತ ಅವರಿದ್ದಾರೆ ಡೆಫಿನೆಟ್ಲಿ ಅವರ ಒಂದು ಅನುಭವವನ್ನು ನಮ್ಮ ಜೊತೆ ಶೇರ್ ಮಾಡಿಕೊಂಡು ಅಲ್ಲಿ ಬಂದಂಥ ಮಮ್ಮೀಸಿಗೆ ಅವರ ಕಮೆಂಟ್ಸನ್ನು ಕೊಡ್ತಾ ಇದ್ರು ಸೊ ಬಿಫೋರ್ ವಿ ಲೆಟ್ ಹರ್ ಗೋ ಐ ವುಡ್ ಲೈಕ್ ಟು ರಿಕ್ವೆಸ್ಟ್ ಹರ್ ಟು ಕಮ್ ಆನ್ ಸ್ಟೇಜ್ ಒಂದ್ಸಲ ಸ್ಟೇಜಿಗೆ ಬರಬೇಕು ಮತ್ತೊಮ್ಮೆ ನಿಮ್ಮ ಅನುಭವವನ್ನು ನಮ್ಮೊತ್ತಿಗೆ ಶೇರ್ ಮಾಡ್ಕೊಳ್ಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ ಸೊ ಕ್ಯಾನ್ ವಿ ಹ್ಯಾವ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ವಿನ್ನರ್ ದೀಕ್ಷಿತಾ ಪ್ಲೀಸ್ ಕೈಂಡ್ಲಿ ಕಮ್ ಆನ್ ದ ಸ್ಟೇಜ್ NAMMA TV presents Dance Mommy Dance. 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 ಓಕೆ ಸೊ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಸೆಮಿಫಿನಾಲೆ ಅವೊಂದುಂಡು ಅತಿ ಶೀಘ್ರೋಡು ಎಂಗ್ಲ ಫೈನಲಿಸ್ಟ್ ಏರೆಂದು ಗೊತ್ತಾದ ಫಿನಾಲೆ ಆಯಿರೋಂಡು ಲಾಸ್ಟ್ ಟೈಮ್ ಈ ಪೊರ್ತುಡಿರೆಗೆ ಠಕ್ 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 ಅವೊಂದಿತ್ತು ಇತ್ತೆಂಚ ಅವೊಂದುಂಡು ಇತ್ತು ಮಸ್ತ್ ಖುಷಿ ಅಂದುಂಡು ಪಿದೇ ಪೋಂಡೆಲ್ಲ ಎಡ್ಡೆ ರೆಸ್ಪಾಂಡ್ ಇಡೆ ಬತ್ತೆ ಮುಲ್ಪಲ ಬಾರಿ ಖುಷಿ ಅಂಡ್ ಮಾತೆರ್ಲ ಪೊರ್ಲೊಡೆ ಪಾತೆರಿಯರು ಎಸ್ಪೆಷಲಿ ಪನೋಡು ಪಂದಾಂಡ ಆ್ಯಂಡ್ ಪ್ರಶಾಂತ್ ಸರ್ಗೆ ಮಸ್ತ್ ಥ್ಯಾಂಕ್ಸ್ ಬನ್ನೋಡು ಆ ನೀರು ದಿನಿ ಮುಟ್ಟ ಏನಡ ಕನೆಕ್ಟ್ ಆದ ಉಲ್ಲೆರಾರು ಡಾನ್ಸ್ ಮಮ್ಮಿದೇನ ವೀಡಿಯೋಸ್ ಆವಡ್ ಇಂಚಿನಾಡ್ಲ ಆವಡ್ ದಾದ ಶೇರ್ ಮಲ್ತೊಂದಿಪ್ಪೇರು ಅಂಚನೆ ನಾನು ದುಂಬುಗ್ಲ ಟಚ್ ರಿಪ್ಪೇರಾರಂದೇನ್ವೆ ಆಯ್ತು ವಂಡರ್ಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತವಾದ್ಯೂ ಪ್ರಶಾಂತ್ಲ ಅಂಚನೆ ಇಡೀ ನಮ್ಮ ಟಿವಿದ ಕ್ರೂ ಎಂಗೆಲ್ಲ ಪಾರ್ಟಿಸಿಪೆಂಟ್ಸ್ ಆವಡ್ ಏರ್ಪುರ ಬೈದೇರು ಅಕ್ಲ ಮಾತೆಲ್ಲ ಎಂಗೆಲ್ಲ ನಮ್ಮ ಟಿವಿದ ಫ್ಯಾಮಿಲಿ ಲೆಕ್ಕ ತಗೊಂಡ್ವಾ ಸೊ ನಿಖಿಲ್ ಅವೇ ಒಂಜಿ ಒಡನಾಟ ತಿಗೊಂಡ ಎಂಕ್ಲೆಗ್ಲ ಖುಷಿ ಆಪುಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7 ಆನಾಗ ಇರ್ ಬತ್ತಾರು ಇರ್ನ ಟೈಮ್ ಕೊರಿಯಾರು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಆಯ್ಬೋಕ ಅರೆ ಕುಡೊಂಜಿ ಬಾಲೆ ಆತಂದು ಎಲ್ಲೇ ಬಾಲೆ ನಿಲ್ಲಡ್ ಬುಡ್ದು
ಈ ಒಂದು ಸೀಸನ್ದ ಶೂಟಿಂಗ್ ಬೈದೇರು. ಸೊ ರಿಯಲಿ ಅಪ್ರಿಸಿಯೇಷನ್. ಮೂಲ ಪೂರ ಮಮ್ಮೀಸ್ ಡಾನ್ಸ್ ಮಾಡ್ಕೊಂಡಾಗ ಎಂಕ ಕುಡೂರ ಬತ್ತು ನಲ್ಪೋಡು ನೈಜ ಆಪುನ್ ಖುಷಿ ಒಂದುಂಡು ತೂನಗ ಒಂಜತ್ತೊಂಜಿ ಡಿಫ್ರೆಂಟ್ ತೋಚ್ಪೋಂದಿಲ್ಲ ಮಮ್ಮಿನಕಲ್ ಡಾನ್ಸ್ ಮಂತದು ಅವೇ ನನ್ನಲ್ಲಿ ಅಕ್ಲೆಗ್ಲ ನೆಕ್ಸ್ಟ್ ಇಯರ್ ಫೈನಲ್ಸ್ಗೆ ಸೆಲೆಕ್ಟ್ ಆಪಿರ ಅಕ್ಲೆ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್. ఒక మాతెరెగ్ల థ్యాంక్స్ మీడియాదాకు లేవడు జడ్జెస్ నాకు లేవడు అతండ ఇరెగ్ల మాతెరెగ్ల థ్యాంక్ యూ సో ಮಚ್. ನನ್ನ ಫ್ಯಾಮಿಲಿಗ್ಲ ಯಾನು ಇಡೀ ಗೆಸ್ಟ್ ಅದು ಬರೋಡು ಪಂದಾಂಡ ಮೇನ್ ರೀಸನ್ ಅಕ್ಕಲೇ ಆದಿಪ್ಪೇರು. ಮಸ್ತ್ ಥ್ಯಾಂಕ್ಸ್ ದಯಪಂಡ ಇಲ್ಲಡೆ ನಾ ಬಾಲ್ಯೆಲ್ಲ ತೂಂದಾರು ಉಲ್ಲೇರು ಮಮ್ಮಿ. ಥ್ಯಾಂಕ್ ಯು ಸೋ ಮಚ್ ಮಾತರೆಗ್ಲ. ವಂಡರ್ಫುಲ್. ಥ್ಯಾಂಕ್ ಯು ಆ್ಯಂಡ್ ಗಾಡ್ ಬ್ಲೆಸ್ ಯು. ಭಾರಿ ಖುಷಿ ಆಗಿರ್ಬತ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. Sun Premium Refined Sunflower Oil Dance Mummy Dance Season 7 powered by Shashi Detergent, Citadel Developers, ಅಂಚನೆ ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್. ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ಇದ್ದೇವೆ. ವಿಶೇಷವಾಗಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಹಕಾರವನ್ನು ನೀಡಿದಂತಹ ಪರಿವಾರ್ ರೆಸಿಡೆನ್ಸಿ, ಕೋಟೆಕಾರ್ ಬೀರಿ ಇವರಿಗೂ ನಮ್ಮ ಉತ್ತಮವಾದಂತಹ ಧನ್ಯವಾದವನ್ನು ಕೋರ್ತಾ ಇದ್ದೇವೆ. ಇದರ ಜೊತೆಗೆ ನಮಗೆ ಸಹಕಾರ ನೀಡಿದಂತಹ ರೋನ್ ಕಾರ್ಪೊರೇಷನ್, ಅಮೃತ್ ನೋಣಿ, ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ ಇವರೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಾವು ತಗೊಳ್ತಾ ಇದ್ದೇವೆ ಒಂದು ಚಿಕ್ಕ ಬ್ರೇಕ್. ಡೋಂಟ್ ಗೋ ಎನಿವೇ, ವಿಲ್ ಬಿ ಬ್ಯಾಕ್ ರೈಟ್ ಸೂನ್. Take a break. Dance, mommy, dance. Dance, mommy, dance. Dance, mommy, dance. Chota sa break and we are back on Sun Premium Refined Sunflower Oil Dance Mummy Dance Season 7. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಹಲವಾರು ಸಪೋರ್ಟ್ ಅನ್ನು ಮಾಡಿದಂಥ ನಮ್ಮ ಸಪೋರ್ಟರ್ಸ್ ಇದ್ದಾರೆ, ಸ್ಪಾನ್ಸರ್ಸ್ ಇದ್ದಾರೆ, ಅವರೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ಇದ್ದೇವೆ. ಅದರಲ್ಲಿ ಮೇನ್ ಆಗಿರುವಂತಹ ಓಷನ್ ಮಾರ್ಟ್, ವಿಕೆ ಗ್ರೂಪ್, ಮೆಕಾಯ್, ಅಮೃತ್ ನೋಣಿ ಹಾಗೂ ಪರಿವಾರ್ ರೆಸಿಡೆನ್ಸಿ, ಕೋಟೆಕಾರ್ ಬೀರಿ ಇವರೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ಈ ವೇದಿಕೆಯಲ್ಲಿ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಅನ್ನು ಕರೆಯುವಂಥ ಸಮಯ. ರಾಮನವಮಿ ಅನ್ನುವಂಥ ಹಬ್ಬ ಎಲ್ರಿಗೂ ಬಹಳ ವಿಶೇಷವಾದಂತಹ ಹಬ್ಬ. ಅದನ್ನು ವಿಭಿನ್ನ ರೀತಿಯಿಂದ ವಿಶೇಷವಾಗಿ ಬೇರೆ ಬೇರೆ ರೀತಿಯಲ್ಲಿ ಆಚರಿಸ್ತಾರೆ. ಆದರೆ ಆ ಆಚರಣೆಯನ್ನು ನೃತ್ಯದ ಮುಖೇನ ಯಾವ ರೀತಿ ಪ್ರಸ್ತುತಿಪಡಿಸ್ತಾರೆ ಅನ್ನೋದನ್ನು ಥಿಂಕ್ ಮಾಡ್ತಾ ಇದ್ದೇವೆ. ಯಾಕಂದರೆ ಬರುವಂತಹ ನೆಕ್ಸ್ಟ್ ನಮ್ಮ ಸೆಮಿಫೈನಲಿಸ್ಟ್ ಈ ಟಾಪಿಕನ್ನು ಹಿಡ್ಕೊಂಡು ತಮ್ಮ ಗ್ರೂಪನ್ನು ಕರ್ಕೊಂಡು ಬರ್ತಾ ಇದ್ದಾರೆ. ಸೊ ರಾಮನವಮಿಯ ಟಾಪಿಕನ್ನು ಹಿಡ್ಕೊಂಡು ಸೆಲೆಬ್ರೇಷನ್ ಮೋಡಲ್ ಬರ್ತಾ ಇದ್ದಾರೆ ನಮ್ಮ ನೆಕ್ಸ್ಟ್ ಸೆಮಿಫೈನಲಿಸ್ಟ್. ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದಿವ್ಯಶ್ರೀ ಆಸ್ ದಿ ಕಂಟೆಸ್ಟೆಂಟ್ ಫಾರ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7. ರಘುನಂದನ ರಘು ರಘುನಂದನ ರಘುವರ ಸೇವನ ರಘುಪತಿ ಚಾಯನ. ರಘುನಂದನ ರಘು ರಘುನಂದನ ರಘುವರ ಸೇವನ ರಘುಪತಿ ಚಾಯನ. ಶತಯೋಜನ ಶತ ಶತಯೋಜನ ಶರಧಿ ನಿಯೋಜನ ಶರ ಪರಿಲಂಘನನೇ. ಹರಿಭಾಜನ ಹರಿ ಹರಿಭಾಜನ ಹರಿಮದ ಭಾಜನ ದಶಮುಖ ಕಂಪಣ. ಭಿಕ್ಷಾಂ ದೇಹಿ. ಬರ್ತಾ ಇದ್ದೀನಿ ರಾವಣ, ನ್ಯಾಯದ 2 ಪಾದಗಳಿಂದ ನಿನ್ನ ಅನ್ಯಾಯದ 10 ತಲೆಗಳನ್ನು ತುಳಿದು ಹಾಕಲು. ಬರ್ತಾ ಇದ್ದೀನಿ ನನ್ನ ಜಾನಕಿಯನ್ನ ಕರೆದೊಯ್ಯಲು. ಜೈ ಶ್ರೀರಾಮ್. ఇది రణరంగం రణచదరంగం జరగాల్సిందే శర విధ్వంసం. ఇది పగదేహంపై సెగదాహం పరిలోపల పోరుకి సన్నాహం. రావణ కష్టాన్ని రాక్షస నష్టాన్ని చేయాల్సిన నరుడు యమకింకరుడు రాముడు వీడేరా. కన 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 రక్కస కననం ధన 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 దానవ దహనం. అడుగడుగున పిడుగులనే కురిసే వీరుడు వీడేరా. కన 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 రక్కస కననం ధన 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 దానవ దహనం. కనసన్నల ప్రళయాలను గెలిచే కారుడు వీడేరా. ನಾನು ಇಕ್ಷ್ವಾಕು ವಂಶಜನಾದ ರಾಘವ ನಿಮ್ಮ ಮೇಲೆ ಬ್ರಹ್ಮಾಸ್ತ್ರ ಪ್ರಯೋಗಿಸಲು ಹಿಂಜರಿಯುವುದಿಲ್ಲ. ಇದು
ನನ್ನ ಪ್ರಭು ರಾಮನ ಕತೆ. ಅವನ ಬದುಕೆ ಘನತೆಯ ಉತ್ಸವ. ಅದಕ್ಕೆ ಅವನ ಹೆಸರು ರಾಘವ. ರಘುನಂದನನ ಈ ಚರಿತೆ ಯುಗ ಯುಗಗಳಾಚೆಗೂ ಜನಮಾನಸದಲ್ಲಿ ಜೀವಂತವಾಗಿರುವ ರಾಮಾಯಣದ ಕತೆ. ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ವಿಶ್ವರೂಪಿ ವಿಶ್ವವ್ಯಾಪಿ ರಾಮಚಂದ್ರನು, ವಿಶ್ವಕ್ಕೆಲ್ಲ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ, ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ. ಹಾಡೋ ಹಾಡೋ ಜೈಕಾರ. ಜೈ ಶ್ರೀರಾಮ್. ಜೈ ಶ್ರೀರಾಮ್. ಓ, ರಾಮನವಮಿ ಕಾನ್ಸೆಪ್ಟ್ ಜೊತೆ ಸೆಮಿಫೈನಲ್ ಸ್ಟೇಜ್ ಅಲ್ಲಿ ಪರ್ಫಾರ್ಮ್ ಮಾಡಿದ ದೇವ್ಯಶ್ರೀ, ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು. ಎಂಚ ಒಂದುಂಡು ಖುಷಿ ಒಂದುಂಡು. ಖುಷಿ ಒಂದುಂಡು. ಮೋನೆಡ್ ಸ್ಮೈಲ್ ಅಂಚನೆ ಉಂಡು. ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದಾ
ಅಯ್ಯೋ ಅವು ಜೋಸೆಫ ನೋಡತ್ತೆ ರೈಟ್ ಇರ್ನ ಜರ್ನಿದ ಬಗ್ಗೆ ಈ ಟಾಪಿಕ್ದ ಬಗ್ಗೆ ಈ ಕಾನ್ಸೆಪ್ಟ್ ಈರ್ ಚೂಸ್ ಮಾಡ್ತೀನಿ ಕೊರಿಯೋಗ್ರಾಫರ್ ಮಲ್ದಿನಿ ಹೆಂಗೆಲ್ಲ ಓದ್ಲೇರು ಜೈ ಬಜರಂಗಿ ಮೇನ್ ಸ್ಟ್ರೆಂತ್ ಇರ್ನ ಸೈಡ್ ಇಡಲೇರು ಅಂಚದ ತೊಂದರೆ ಇಜ್ಜಿ ಸೊ ಈ ಕಾನ್ಸೆಪ್ಟ್ ಚೂಸ್ ಮಲ್ಪರೆ ಕಾರಣ ಆರೆ ಪನೋಡು ಬನ್ಲೆ ಇಂಕ ಅವೇ ಬಾಲರಾಮನ ಸ್ಟೇಜ್ ಕನ್ನಡೊಂದಿತ್ತು ನಂಚ ಬಾಲ್ ಹನುಮಾನ್ ಬಾಲ್ ರಾಮನ ಓಕೆ ಓಕೆ ಆಹಾ ಪಾಪಯೇ ಒಂದು ಮೂರ್ತಿ ಅತ್ತ ಇರೇ ಗೊತ್ತಾಯ್ ಜಾನ್ ಸೆಟ್ಟಿಂಗ್ ದಕ್ಲಿ ಪೂರ ದೆಪ್ಪಡಾಯರು ಚೂರು ತೆಲ್ಪ್ಲೆ ಚೂರು ಆಶೀರ್ವಾದ ಕೊರ್ಲೆ ಜಯ ಶ್ರೀರಾಮ್ ಓಕೆ ಎಸ್ ಅನ್ಲೆ ಅಂಚ ಅದೇ ಈ ಕಾನ್ಸೆಪ್ಟ್ ಎತ್ತೀನಿ ಸೊ ಈರ್ನ ಲೆಕ್ಕಡು ಎಂಚ ಮಲ್ದೇರು ಹೆಂಗೊತ್ತು ಜಿ ಯಾಲ ಮಲ್ದೆ ಜಡ್ಜಸ್ ನಕಲ್ ನೋಟಿಗೆ ಏರ್ಲ ಕಾಂಪ್ರಮೈಸ್ ಅಲ್ಪ ಜಡ್ ಅದು ಆರು ಪಂಡ್ಲೆಕ್ಕೆ ಪಡು ಎಂಚ ಹೆಂಗೊತ್ತು ಜಾರು ಪಂಡ್ಲೆಕ್ಕೆ ಪಡು ಓಕೆ ಟೀಮ್ದ ಬಗ್ಗೆ ದಾದ ಪನ್ಪಾರ್ ದಿವ್ಯಶ್ರೀ ಟೀಮ್ ಮಸ್ತ್ ಸಪೋರ್ಟ್ ಮಂದೇರು ಬೊಕ್ಕ ಪೂರ ಪಂಡ ಸ್ಕೂಲ್ ಪೋಪಿನ ಜೋಕುಲು ಜಾಬ್ ಪೋಪುನಕಲು ಒಂಜಿ ನಮಕ್ ಸಂಡೆ ಸಂಡೆ ತಿಕ್ಕಾಗ ಬರೊಂದಿತ್ತೇರು ಪುತ್ತೂರದ್ದು ಎಂಗೆಲ್ಲ ಒಂಜಿ ಸರ್ ನನೊಂಜಿ ಟೀಮ್ ಉಂಡು ಅಲ್ಪರ್ದು ಬೈದೇರು ರೆಡ್ ಟೀಮ್ ಅಂಚ ಒಟ್ಟು ಸೇರ್ದು ಎಡ್ಡೆ ಸಪೋರ್ಟ್ ಮಂದೇರು ಈ ಬಾಲ ಶ್ರೀರಾಮಚಂದ್ರ ಏತ್ ಸಲ ಬೈದೇರು ಪ್ರಾಕ್ಟೀಸಿಗೆ 4 ಸರಿ ಬೈದೇರು 4 ಸಲ ಬೈದೇರು ಫುಲ್ ಇಂಚನೆ ಉಂತುದೇರು ಉಂತಂದ್ರೆ ಉಂತದ್ದು ಪ್ರಾಕ್ಟೀಸ್ ಮಲ್ದೇರು ಉಂತಲೆ ಟೇಕ್ ಮುಗಿದ್ದಿಚ್ಚಿ ಅವೇ ಓಕೆ ಅಲ್ಲಿ ನಮ್ಮ ತೆಲುಗು ಡಿ ಜೂನಿಯರ್ ಫೈನಲಿಸ್ಟ್ ತೆಲುಗುದ ಓ ಡಿ ಜೂನಿಯರ್ ದ ಫೈನಲಿಸ್ಟ್ ಆರೇನ್ ಡಾನ್ಸ್ ಮಲ್ಪ ಒಂದು ಇಂಚ ಮೂರ್ತಿ ಮಲ್ತದ್ದು ದೀನ್ಯಾ ದಾತೆ ಚಾ ರಿಸೋರ್ಸ್ ಯೂಸ್ ಮಾಡ್ಬೋದು ಓಕೆ ರೈಟ್ ವಂಡರ್ಫುಲ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಬಾರಿ ಲಾಯ್ಕದ ಒಂಜಿ ಪರ್ಫಾರ್ಮೆನ್ಸ್ ಬೈದುಂಡು ಯೂಶ್ವಲಿ ಕಮೆಂಟ್ಸ್ ಎಡ್ಡೆಡ್ ಬರ್ಪುಂಡು ಈ ಸರಿ ಎಂಚಿನ ಬರ್ಪುಂಡು ಹೆಂಗೆ ಗೊತ್ತಿಚ್ಚಿ ಓಕೆ ಎಸ್ ಎರಡಕ್ಕೆ ಏನ್ಗೆ ಇರ್ಪನ್ಲೆ ಪ್ರಮೋದ್ ಸರ್ ಓಕೆ ಫಸ್ಟ್ ಹಾಯ್ ದಿವ್ಯಶ್ರೀ ಹಾಯ್ ಸರ್ ಸೊ ದಿವ್ಯಶ್ರೀ ಏತ್ ಟೈಮ್ ದ ಪ್ರಾಕ್ಟೀಸ್ ಒಂದು ಸರ್ ಅವೇ ಸಂಡೆ ಪ್ರಾಕ್ಟೀಸ್ ಮಂತೀನಿ ಪಂಡ ಜೋಕುಲು ಸ್ಕೂಲ್ ಪೋಪುನೆ ಇರ್ದು ಜಾಬ್ ಪೋಪುನೆ ಇರ್ದು ಸಂಡೆ ಮಾತ್ರ ತಿಕ್ಕೊಂದಿತ್ತೀನಿ ಸ್ವಲ್ಪ ಪ್ರಾಕ್ಟೀಸ್ ಮಲ್ಪು ನಿಕ್ಲೆ ಎಂಕ್ಲು ಪಡುಬಿದ್ರಿಡ್ ಪಡುಬಿದ್ರೆಗ್ ಪುತ್ತೂರ್ದ ಜೋಕು ಪೂರ ಬರ್ತದೆ ಒಬ್ಬ ಆಲ್ಮೋಸ್ಟ್ ಅರ್ಧ ಕುಡ್ಲ ನಿಡಿ ಕವರ್ ಮಲ್ತಿದಾರೆ ನಿಖಿಲ್ ಓಕೆ ಸೊ ಆ್ಯಕ್ಟ್ದ ಬಗ್ಗೆ ಬಂದಾಗ ಈರು ಆಲ್ರೆಡಿ ಎಂಕ್ಲೆ ಪೂರ ಗೊತ್ತುಂಡು ಫಸ್ಟ್ ಗೋಲ್ಡನ್ ಬಜರ್ ದೆತ್ತೊಂದಿನ ಕಂಟೆಸ್ಟೆಂಟ್ ಇರು ಅನ್ಯಂದ ಲಾಸ್ಟ್ ವೀಕ್ ಪರ್ಫಾರ್ಮೆನ್ಸ್ ಅಂಡ್ ತುಯರ ಲಾಸ್ಟ್ ವೀಕ್ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಐನ್ ಬೀಟ್ ಮಲ್ತಾರೆ ಇನ್ನಿದ ಪರ್ಫಾರ್ಮೆನ್ಸ್ ಪಲ್ಲೆ ಆ ಲೆವೆಲ್ದ ಪರ್ಫಾರ್ಮೆನ್ಸ್ ಕೊರಿಯರ ಅಂದೆ ಎನರ್ಜಿ ಮಂತ್ ಬಟ್ ಗೊತ್ತಿಜ್ಜಿ ಓಕೆ ಸೊ ಇನ್ನ ಸೋಲೋ ಪರ್ಫಾರ್ಮೆನ್ಸ್ ಎಂಗೆ ಮಸ್ತ್ ಇಷ್ಟ ಫುಲ್ ಎನರ್ಜಿ ಅದು ಮಾಡ್ತಾರೆ ಫುಲ್ ಒಂಜಿ ನಾನ್ ಪ್ರಿಪೇರ್ ಅದು ಬೈದಿದ್ದರಿಂದ ಅಂಚದಲ್ಲ ಪಂಡ್ರಜ್ಜೆ ಇರ್ನ ಕಾನ್ಫಿಡೆನ್ಸ್ ಇರಗೆ ಏಪಲ್ ಇರ್ನ ಡಾನ್ಸ್ದ ಬಗ್ಗೆ ಎಂಕ್ಲೆಗ್ ದಾಲ ದೂರ ಇದ್ದ ಪಂಡ ಇರ ಮಸ್ತ್ ಕಾನ್ಫಿಡೆನ್ಸ್ ಅದು ಬರ್ಪಾರ ಓಕೆನಾ ಸೊ ಎಂಟೈರ್ ಗ್ರೂಪ್ ಭಾರಿ ಶೋಕ್ ಡಾನ್ಸ್ ಮಾಡ್ತಾರೆ ಮಸ್ತ್ ಎನರ್ಜೆಟಿಕ್ ಮಸ್ತ್ ಕಲರ್ಫುಲ್ ಆದಿತ್ತು ಯಾನ್ ಇರ್ನ ಸರ್ ರಾವಣ ಮಿನಿಯಾರ್ ಅಂಚಾಂದ ನಾಡೊಂದಿತ್ತು ಬೊಕ್ಕ ಲಾಸ್ಟ್ ನಗ ಫುಲ್ ಕಂಪ್ಲೀಟ್ ಶೇವ್ ಪುರಾದ ಶೇವ್ ಮಲ್ತದ ಬತ್ತಿನದ್ದು ಎಂಕ ಗೊತ್ತಾಯ್ದಾರೆ ಗ್ರೂಪ್ ಹಿಡಿತೇನೆ ನಾಡೊಂದಿದ್ದಾನೆ ಸೊ ಇಷ್ಟ ನಿಂಗೆ ಮಸ್ತ್ ಒಂಚೂರು ನನ್ನ ಒಂಜಿ ಎಲ್ಲಿ ಸಜೆಷನ್ಸ್ ಬಂದ ಅವೆ ಕೋಆರ್ಡಿನೇಷನ್ ಅವು ಒಂದು ಲಿಫ್ಟ್ ಒಂಥರ ರಿಸ್ಕಿ ಆ ಲಿಫ್ಟ್ಸ್ ಅವಡೆ ಅವು ಪೂರ ಮಲ್ತಾರೆ ಸೊ ಒಂಚೂರು ಕ್ಲಮ್ಸಿ ಆ್ಯಂಡ್ ಬಟ್ ಇಟ್ಸ್ ಓಕೆ ಫೈನ್ ಒಂಜಿ ನೀಟ್ ಕ್ಲೀನ್ ಸಿಂಪಲ್ ಆ್ಯಕ್ಟ್ ಓಕೆ ರಾಮ ಅಂತೂ ಸೂಪರ್ ರಾಮದೇವರು ಎಂಕ್ಲೆ ಏಪಲ ಹರೀಶ್ ಇಂಚಿಂತ ಸ್ಪೆಷಲ್ ಇಂಚಿಂತ ಪರ್ಫಾರ್ಮೆನ್ಸ್ ಮೈಥಾಲಜಿದ ಇಂದುಪುರ ಆರು ಕಿಂಗ್ ಬನ್ನೋಲಿ ಲಾಸ್ಟ್ ಟೈಮ್ ಶಿವನ ಮಲ್ಪನಾಗ ಈ ಮೇರ್ದು ಫ್ಲವರ್ ಬರ್ತದೆ ಶಿವನ ಮೂರ್ತಿಗೆ ಅವು ಒಂದು ಇನಿ ರಾಮಕಂತೇರು ದೇವರನ್ನ ಒಟ್ರಾಸಿ ಒಂಜೊಂಜಿ ರೂಪೊಡಿರೆಗ್ ಬ್ಲೆಸ್ಸಿಂಗ್ ತಿಕ್ಕೊಂಡೆಪ್ಪುಂಡು ಗಾಡ್ ಬ್ಲೆಸ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ವಂಡರ್ಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ದೇವರಡ ದಾದ ಕೇಂಡಲ ಇಜ್ಜಿಂದ ಪನ್ಪುಜರಿಗೆ ಅನ್ ಪಂಡೆ ರಾಮ ಇಂಕೊಂಚ ಕುಲ್ಲರ ಸೀಟ್ ಕೊರ್ಲೆಂದೆ ಇಂಕೊಂಚೂರು ಕುಲ್ಲರ ಸೀಟ್ಲ ಕೊರಿಯರು ರೈಟ್ ಓಕೆ ಇರ್ನ ಪುದರ್ದಾದೆ ಅನ್ವಿತಾ ತನ್ವಿಶ್ ಇರ್ದಾದ ಪಾತ್ರ ಪಾಡ್ತೀನಿ ಇರ್ದಾದ ರೋಲ್ ಮಲ್ದಿನಿ ಸೀತೆ ಇರು ಲಕ್ಷ್ಮಣ ರಾಮ ಒಲ್ಲೇರು ಓ ಪಿರ ಒಲ್ಲೇರ ರಾಮನ್ ಪಿರ ಬುಡ್ದಿರ ಎದುರು ಬತ್ತಿನ ಓ ದೇವಾ ನೆರ್ಪುಜರ ರಾಮ ಜೆ ಓಕೆ ರೈಟ್ ಗೋಯಿಂಗ್ ಟು ಅವರ್ ನೆಕ್ಸ್ಟ್ ಜಡ್ಜ್ ಅದ್ವಿತಿ ಶೆಟ್ಟಿ ಹಾಯ್ ದಿವ್ಯಾ ಹಾಯ್ ಮ್ಯಾಮ್ ಇದನ್ನ ಸ್ಮೈಲ್ ತುಯರೆ ಭಾರಿ ಖುಷಿ ಆಗ್ಬಿಟ್ಟು
ಫಸ್ಟ್ ಯಾನಿ ಎಂಟೈರ್ ಡಾನ್ಸ್ದ ಬಗ್ಗೆ ಪನ್ಪುನಾಯ್ದು ಎಂಕ್ ರಾಮದೇವೇರ್ನ ಎಂಟೈರ್ ಲುಕ್ ಮುಲ್ಪಡ್ದು ಮಸ್ತ್ ಒಂಜಿ ಡಿವೋಷನಲ್ ಫೀಲ್ ಕೊರೊಂದುಂಡು, ಮಸ್ತ್ ಪೊರ್ಲು ತೋಜೊಂದುಂಡು ಮುಲ್ಪಡ್ದೆ ತೂನಗ ಆ ಒಂಜಿ ಪವರ್ ಉಂಡು. ಫಸ್ಟ್ ಎಂಕ್ ಅವೇನ್ ಆ ಒಂಜಿ ಎಂಟೈರ್ ಲುಕ್ ನಿಕ್ಕುಲ್ ದಾದ ಪ್ಲ್ಯಾನ್ ಮಂತಾರ್ ಕೊರಿಯೋಗ್ರಫರ್ ಅಮೇಝಿಂಗ್ ಆಗಿ ತೋಜೊಂದು ನಿಜ ಅಟ್ಲ ಒಂಜಿ ದೇವೇರ್ನ ಮನ್ಪುನಾಗ ಆ ಫೀಲ್ ಕೊರೋಡು ಎಂಕ್ಲೆಗ್ ಆಡಿಯನ್ಸ್ಗೆ ಆ್ಯಂಡ್ ಅರೆನ್ ತೂನಾಗ ಆ ಒಂಜಿ ಭಕ್ತಿ ಬರ್ಪುಂಡು. ಸೊ ಐಕೊಂಜಿ ಆ ನೀರಿಗೆ ಅಪ್ರಿಸಿಯೇಟ್ ಮನ್ಪರೆ ಇಷ್ಟ ಮನ್ಪೆ. ಆ್ಯಂಡ್ ಟಾಕಿಂಗ್ ಅಬೌಟ್ ದ ಪರ್ಫಾರ್ಮೆನ್ಸ್ ನಿಕ್ಕುಲ್ ಎಂಟೈರ್ ಟೀಮ್ ಎಡ್ಡೆ ಎಫರ್ಟ್ಸ್ ಪಾಡ್ದು ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಐ ಥಿಂಕ್ ಪ್ರಮೋದ್ ಸರ್ ಪನ್ಲಕ್ಕನೆ ಒಂಚೂರು ಮೈನರ್ ಥಿಂಗ್ಸ್ ಪಂಡೈತೆ ಇರ್ ಆ ಶೋಲ್ಡರ್ಡ್ ಉಂತನಾಗ ಒಂಚೂರು ಇರ್ ಪೋಡಿಯೊಂದಿತ್ತಾರೆ ಅತ್ತೆ ದಿವ್ಯ ಲೈಕ್ ಆ ಕಾನ್ಫಿಡೆನ್ಸ್ ಇಜ್ಜಂಡು ಇರೇಡು ಪಂಡ ಇರ್ ಉಂತನ ಪೂರ ಒಂಚೂರು ಸ್ಟ್ರಗಲ್ ಮಂತದ್ದು ಉಂತೊಂದಿತ್ತಾರೆ ಅವು ನೀಟ್ ತೋಜೊಂದಿಜನ್. ಬಟ್ ಇರ್ ಎಡ್ಡೆ ಟ್ರೈ ಮಂದರ್ ಬೂರ್ದಿಜರ್ ಕಂಪ್ಲೀಟ್ ಮಂದರ್ ಆ ಸ್ಟೆಪ್ನ. ಐ ಅಪ್ರಿಷಿಯೇಟ್ ಯು ಫಾರ್ ದ್ಯಾಟ್ ಆಲ್ಸೋ. ಆ್ಯಂಡ್ ಎಂಟೈರ್ ಟೀಮ್ ಸಾಥ್ ಕೊಡ್ತೀನಿ ಎಂಟೈರ್ ಆ್ಯಕ್ಟ್ಗೆ. ಐ ಥಿಂಕ್ ದಟ್ ಈಸ್ ಕಮೆಂಡೆಬಲ್. ಥ್ಯಾಂಕ್ ಯು ಮ್ಯಾಮ್. ಆ್ಯಂಡ್ ಇರ್ನ ಸೋಲೋ ಬಿಟ್ಲ ಆ ಜೋಶ್ ಇತ್ತು. ಯು ಆರ್ ಅ ಅಮೇಝಿಂಗ್ ಡಾನ್ಸರ್. ಥ್ಯಾಂಕ್ ಯು ಮ್ಯಾಮ್. ಇರಡ್ ಎಕ್ಸ್ಪೆಕ್ಟೇಷನ್ಸ್ ಏಪಲ ಜಾಸ್ತಿ ಪುಣೆಂಕ್ಲಿಗೆ. ಕಾಸ್ಟ್ಯೂಮ್ದ ವಿಷಯ ಆ್ಯಸ್ ಐ ಆಲ್ವೇಸ್ ಟಾಕ್ ಎಂಕ್ದಾದ ಫೀಲ್ ಅನ್ಪಂಡ ಕಾಸ್ಟ್ಯೂಮ್ಸ್ ಆರ್ ಬ್ಯೂಟಿಫುಲ್. ಬಟ್ ಎಂಕ್ ಈ ಸಿನ್ಸ್ ಇಟ್ಸ್ ದೇವೇರ್ನ ಒಂಜಿ ರಿಲೇಟೆಡ್ ಇತ್ತಿನ ಹಿಡ್ದು ನಾನು ಒಂಚೂರು ಟ್ರೆಡಿಷ್ನಲ್ ಅದು ಇತ್ತುದುಂಡ ಈ ಎಂಬ್ರಾಯ್ಡ್ರಿ ಮೇ ಬಿ ಇಟ್ ವುಡ್ ಲುಕ್ ಮೋರ್ ಟ್ರೆಡಿಷ್ನಲ್ ನಾಂಡ್. Otherwise, entire team, good job and all the best. Thank you, ma'am. Wonderful. Thank you so much. Aditi ma'am panleke neer na smile tupune engle ಖುಷಿ ದಾದ ತಂದ್ರೆ ಜಂಕಲ್ ಸ್ಮೈಲ್ ಮಾಡ್ತೋಂದೆಪ್ಪ. But really nice, very good performance. Going to Welton Mascarenas. ದಿವ್ಯಶ್ರೀ. Yes sir. ಎಂಚೊಲ್ಲರ್. ಹುಷಾರಲ್ಲೇ. ಸೊ ಪರ್ಫಾರ್ಮೆನ್ಸ್ ಡೈರೆಕ್ಟ್ಲಿ ಗೋಯಿಂಗ್ ಟು ದ ಪರ್ಫಾರ್ಮೆನ್ಸ್ ಪನ್ಪುನಾಂಡ ಎಂಕ್ ಫಸ್ಟ್ ಇಷ್ಟ ಇನಿ ಪನ್ನಾಗ ಆರ್ನ ಕ್ಯಾರೆಕ್ಟರ್. ಓಕೆ ದ್ಯಾಟ್ ವಾಸ್ ಹೈಲೈಟ್ ಆಫ್ ದಿಸ್ ಹೋಲ್ ಆ್ಯಕ್ಟ್. ಆ್ಯಂಡ್ ಡಾನ್ಸಿಂಗ್ ವೈಸ್ ಪನ್ನೋಡಂಡ ಎಂಕ್ ಏರ್ನ ಎನಿ ಡಾನ್ಸಿಂಗ್ ಸಾರಿ ಬೋತ್ ಆಫ್ ಯು ಐ ಡೋಂಟ್ ಅಗ್ರಿ ವಿತ್ ಯು ಆಲ್. ಎಂಕ್ ಆರ್ನ ಪರ್ಫಾರ್ಮೆನ್ಸ್ ಆರ್ ಎಂಚ ಸ್ಟಾರ್ಟ್ ಮಂತೆರರ್ನ ಜರ್ನಿ ಇನ್ನಿ ಸೆಮಿಫಿನಾಲೆಗ ಇಡ್ದು ಡಬಲ್ ಆವಡಿತ್ತುಂಡು. ಬಟ್ ಅವು ಎಂಕ್ ತೂವರೆ ತಿಕ್ಕಿದೆ. ಓನ್ಲಿ ಯೋರ್ ಎಕ್ಸ್ಪ್ರೆಷನ್ ವಾಸ್ ಗುಡ್ ಬಟ್ ಯೋರ್ ಸ್ಟೆಪ್ಸ್ ವಾಸನ್ ಕ್ಲೀನ್. ಇರ್ನ ಸ್ಟೆಪ್ಸ್ ಫಿನಿಶಿಂಗ್ ಬೊಕ್ಕ ಕ್ಲೀನ್ ಇಜ್ಜಾನ್ ಐ ಫೆಲ್ಟ್. ಓಕೆ ಸೊ ಸಾರಿ ಪ್ರಮೋದನ್ನ, ಸಾರಿ ಅದ್ವಿತಿ. ಬಟ್ ಓವರಾಲ್ ಇಟ್ ವಾಸ್ ಅ ನೈಸ್ ಡೀಸೆಂಟ್ ಆ್ಯಕ್ಟ್ ಪನೋಲಿ. ಓಕೆ ಜೋಕ್ಲ ಅವಾರ್ಡ್ ಯಂಗ್ಸ್ಟರ್ಸ್ ಅವಾರ್ಡ್ ಪೂರ ಏರ್ ಪೂರ ಪರ್ಫಾರ್ಮ್ ಮಂತಾರ್. ಯು ಹ್ಯಾವ್ ಡನ್ ಯರ್ ಜಾಬ್ ಬಟ್ ಯರ್ ಅಂಡ್ ದೇರ್ ಒಂತೆ ಸಿಂಕ್ರನೈಸೇಷನ್ ಒಂತೆ ಎತ್ತಂಡು. ಐ ಥಿಂಕ್ ಲ್ಯಾಕ್ ಆಫ್ ರಿಹರ್ಸಲ್ಸ್. ಐ ಅಂಡರ್ಸ್ಟ್ಯಾಂಡ್ ಹೆಂಗೆ ಅರ್ಥ ಹಾಕ್ಕೊಂಡು ಕಿ ನಿಕ್ಲ ಟ್ರಾವೆಲ್ ಜಾಸ್ತಿ ಒಪ್ಕೊಂಡು ರಿಹರ್ಸಲ್ಗೆ ಟೈಮ್ ತಿಕ್ಕುಜಿ ದೂರದ್ದು ಬರೋಂದುಲ್ಲರ್ ಐ ಎವ್ರಿಥಿಂಗ್ ಓಕೆ. ಬಟ್ ದಿಸ್ ಸ್ಟೇಜ್ ಈಸ್ ಇಂಪಾರ್ಟೆಂಟ್ ಆ್ಯಸ್ ವೆಲ್. Today's day semi-finale is important as well. So aವೇನ ನಿಕ್ಲು ತರಡ್ದು ಇದು ಒಂತೆ ಹೆಂಗೆ ಗೊತ್ತಿ ಜಂಚ ಬಟ್ ಯು ಶುಡ್ ಹ್ಯಾವ್ ಡನ್ your homework right andand. But overall it is a okay yet clean beautiful act and a simple act and the panoli. So if you get selected, Divyashri and the choreographer, if you guys get selected to finale, I don't want to see such acts. On a serious note, wake up, semi-finals. ಮಾತೆಲ್ಲ ಸ್ಟ್ಯಾಂಡಿಂಗ್ ಓಷನ್ ಬೋರ್ಡು ಗೋಲ್ಡನ್ ಬಜರ್ ಬೋರ್ಡು ಪಂದು ಪರ್ಫಾರ್ಮ್ ಮನ್ಪೇರ್. ಬಟ್ ಐ ಆಮ್ ರಿಯಲಿ ಲಿಟಲ್ ಐ ಡೋಂಟ್ ನೋ ವಾಟ್. ಓಕೆ ಸೊ ನೆಕ್ಸ್ಟ್ ಟೈಮ್ ಮಾತೆ ರೆಗ್ಲ. ಓಕೆ ಆಲ್ ದಿ ಬೆಸ್ಟ್ ಆ್ಯಂಡ್ ಗಾಡ್ ಬ್ಲೆಸ್. ಥ್ಯಾಂಕ್ ಯು ಸೋ ಮಚ್ ಜಡ್ಜಸ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಎಡ್ಡೆ ಕಮೆಂಟ್ಸ್ ತಿಕ್ಕದುಂಡು. ಬಟ್ ಎನಿವೇಸ್ ಕಾಂಪಿಟೇಷನ್ ಅಂದಾಯ್ಬಕ್ಕ ಒಂಚೂರು ತಿದ್ದು ಪಡೆ ಆವಡೆಗೆ ಚೂರು ಪಾಲಿಶಿಂಗ್ ಆಯ್ಜಿಂದ ಡೈಮಂಡ್ ದ ಶೈನ್ ಬರ್ಪುಜಿ. ಸೊ ಅಂಚಿನ ಪಾಲಿಶಿಂಗ್ ಎಂಕಲ್ನ ಜಡ್ಜಸ್ ಮಲ್ತೊಂದುಲ್ಲೇರು. ಥ್ಯಾಂಕ್ ಯು ಜಡ್ಜಸ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಇದು ಅದನ್ನು ಪಂಡ್ರೆ ಉಂಡೆ ತೆಲ್ತೊಂದು ಇರೇಗಿ ದಿವ್ಯಶ್ರೀಗೆ ಆ್ಯಕ್ಚುಲಿ ನಾನು ಕ್ಲಾಸಿಕಲ್ ಫಸ್ಟ್ ಟೈಮ್ ಅನ್ಪುನು. ಓಕೆ ನಾನು ಟಪಂಗ್ వచ్చి ఒక ఫోక్ మాత్రం అన్పును. సో ఫస్ట్ టైం నేను ఈ స్టేజ్ డే క్లాసికల్ మంది. వెరీ గుడ్. సో ఈ థింక్ అంచించి ఆదిప్పు ఎనర్దు. ಸೊ
ಓಕೆ ನಾನು ಪನಿಲಕ್ಕ ನೆಕ್ಸ್ಟ್ ಮಿನಿದು ಇಂಕ ತಿಕ್ಕಂಡ ಏನು ಐಡ್ಲ ಎನರ್ಜೆಟಿಕ್ ಮನ್ಪಡಂದು ಆ ಸೈಡಲ್ಲ ವಂಡರ್ಫುಲ್. ದಿವ್ಯಶ್ರೀ ಸಿ ರಿಮೆಂಬರ್ ಇರೇಗ್ಲ ಒಂದು ಕೊರಿಯೋಗ್ರಫರ್ಗ್ಲ ಈರ್ನ ಸ್ಟ್ರೆಂತ್ ಅದ ಈರ್ನ ಸ್ಟ್ರೆಂತ್ ಅದ ಅಂತ ಸರಿ ಆ್ಯಕ್ಚುಲಿ ಟಪ್ಪಂಗೊಚ್ಚಿ ಸ್ಟೈಲ್ ಬಟ್ ದಯಮಂತಿಜರ್ ರಾಮನ ಸಿ ಫಸ್ಟ್ ಟೈಮ್ ನಿಕ್ಲು ದಾದ ಅಟೆಂಪ್ಟ್ ಮಲ್ಪೆರೆ ಪೋಪರ್ ದ್ಯಾಟ್ ಶುಡ್ ಬಿ ಇನ್ ಆಡಿಷನ್ ಈ ಜನ ಐತೆ ನೆಕ್ಸ್ಟ್ ಕರೆಕ್ಟಾ ನಾಟ್ ಈವನ್ ಆಡಿಷನ್ಸ್ ದಾಪ ನಾವು ಆಡಿಷನ್ಗೆ ನಮ್ಮ ಸೆಲೆಕ್ಟ್ ಔಟ್ ನಮ್ಮ ದಾದ ವೈಟ್ ಎಡ್ಡೇವಲ್ಲ ನಮ್ಮ ವೈಟ್ ಪರ್ಫಾರ್ಮೆನ್ಸ್ 100% ಕೊರೋಲಿ 200% ನಮಕ ಕಾನ್ಫಿಡೆನ್ಸ್ ವೈಟ್ ಉಂಡು ಅವೇನು ಮನ್ಪೋಡು ಇತ್ತೆ ಸೆಮಿಫೈನಲ್ ರೌಂಡು ಬರ್ತದೆ ಇರ್ ಎಕ್ಸ್ಪೆರಿಮೆಂಟ್ ಮಂತನ ಯಾನ್ ಫಸ್ಟ್ ಟೈಮ್ ಮಂತಿನಿ ಪಂದ್ ಅವು ಆಪು ಜತೆ ಸಿ ಅಕ್ಕಲ ಇತ್ತೆ ಪೂರ ಬಾಕಿದ ಕಂಟೆಸ್ಟೆಂಟ್ಸ್ ಅಕ್ಕಲ ಪರ್ಫಾರ್ಮೆನ್ಸ್ ಏರ್ ಸ್ಟ್ರಾಂಗ್ ಉಲ್ಲರ್ ಅವನ್ ಪರ್ಫಾರ್ಮೆನ್ಸ್ ಮನ್ಪೆ ಕರೆಕ್ಟ್ ಅತ್ತೆ ಸೊ ನೆಕ್ಸ್ಟ್ ಟೈಮ್ ರಿಮೆಂಬರ್ ಎನ್ನ 100% ಆತೊಂಡು ಇತ್ತೆ ಯಾನ್ ಇತ್ತೆ ಓಕೆ ಹೆಂಗಿತ್ತೆ ಒಂಜಿ ಇಂಚೆ ಈ ಪರ್ಫಾರ್ಮೆನ್ಸ್ ಹೆಂಗ್ ನೆಟ್ ಯಾನ್ ಕಾನ್ಫಿಡೆಂಟ್ ಉಲ್ಲೆ ಅವೇನ್ ಮನ್ಪೋಡು ಅರ್ಥಾಂಡೆ ಓಕೆ ಓಕೆ ಸೊ ಡೋಂಟ್ ವರಿ ಟ್ರೈ ಮಲ್ದಾರು ಲಾಸ್ಟ್ ಟೈಮ್ಲ ಬಜರ್ ತಿಕ್ಕದುಂಡೆ ಆ್ಯಂಡ್ ಎಡ್ಡೆ ಕಮೆಂಟ್ಸ್ ಸಿಕ್ಕದಿತ್ತುಂಡು ಸೊ ಈತ ಹೋಂದುಲ್ಲಾರು ಸೊ ಈತ ಪಾಲಿಶ್ ಅವಂದ ಸೆಮಿಫೈನಲ್ಸ್ ಮುಟ್ಟ ಬೈದಾರು ಸೊ ರಿಸಲ್ಟ್ಸ್ ಆದಾಪುಂಡು ಗೊತ್ತುಂಡು ಈ ಫೈನಲ್ಸ್ಗೆ ಆಪುಂಡು ಪೂರ ಹಿಡ್ದುಂಬು ರಾಮದೇವರು ಒಂಚೂರು ದಾದನ್ನ ಪಾತೇರ್ವೇರ ತೂಕ ಒಂಚೂರು ಈರ್ನ ಬಾಣೆ ಅನ್ ಪತ್ತವನ್ನು. ಹೆಲೋ ಎವ್ರಿ ಒನ್ ಸೊ ಹರೀಶ್ ಅಣ್ಣಗೆ ಆ್ಯಂಡ್ ಥ್ಯಾಂಕ್ಸ್ ಮನ್ಪೆ ಬಿಕಾಸ್ ಈ ಒಂಜಿ ಅಪಾರ್ಚುನಿಟಿ ಕೊರ್ನೈಕ್ ಬಿಕಾಸ್ ಬಾಲರಾಮನ ಒಂಜಿ ಪಾತ್ರ ಪಾಡೋಂಡ ಮಸ್ತ್ ಆಸೆ ಇತ್ತಂಡ ಆ್ಯಂಡ್ ಮಸ್ತ್ ಪುಣ್ಯ ಮಲ್ದೆ ಯಾನು ಈ ಪಾತ್ರ ಮಲ್ಪರೆ ಸೊ ಐಕ ಥ್ಯಾಂಕ್ ಯು ಪನ್ಪೆ ಆ್ಯಂಡ್ ಈ ಎಂಟೈರ್ ಲುಕ್ದ ಬಗ್ಗೆ ಜಡ್ಜಸ್ನಾಗಲ್ ಪಂಡೇರು ಸೊ ಈ ನಾ ಕಾಸ್ಟ್ಯೂಮ್ ಆಡು ಆರ್ನಮೆಂಟ್ಸ್ ಆಡು ಪೂರಾ ವಸಂತ್ ಸರ್ ಬೊಕ ಎನ್ನ ಅಮ್ಮ ಆಗಲ ಡೇ ಆ್ಯಂಡ್ ನೈಟ್ ವರ್ಕ್ ಮಲ್ತದ ಮಲ್ದಿನಿ ಸೊ ಅಗಲಿಗ್ಲ ಥ್ಯಾಂಕ್ಸ್ ಮಾಡ್ರೆ ಇಷ್ಟ ಅಲ್ಪ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ದ ಆಪರ್ಚುನಿಟಿ. ಈತ್ ಪಾತೇನ ರಾಮದೇವರನ್ನು ಮನೆ ಪಂದ ಕುಲ್ಲಾಯಿನತ ನನ್ನ ದಾದನ ಎಂಕ್ಲೆಗೆ ಒಂಚೂರು ಆಶೀರ್ವಾದ ಪರ ಕೊರ್ಲೆ ಆತ ದಾದನ ತುಳಸಿನ ಪತ್ತವನ್ ಆಶೀರ್ವಾದ ಕೊರ್ಪಾರೆ ನಮ್ಮ ಟಿವಿದ ಇಡೀ ತಂಡಗೆ ಒಂಜಿ ಆಶೀರ್ವಾದ ಕಮಾನ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಮೈಕ್ ಕೊರ್ಲಿ ಹಾಂ ಇಡೀ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕ್ರೂ ಮಾತ ಉಳ್ಳೇರು ಕ್ಯಾಮ್ರಾದ ಪಿರ ಅವ್ರದ್ದು ಅವ್ಳು ಟೆಕ್ನಿಕಲ್ ಟೀಮ್ ಎಡಿಟಿಂಗ್ ಟೀಮ್ ಪ್ರೋಗ್ರಾಮಿಂಗ್ ಟೀಮ್ ಮಾರ್ಕೆಟಿಂಗ್ ಟೀಮ್ ಪೂರ ಉಳ್ಳೇರು ಅಕ್ಲೆಗೆ ಒಂಜಿ ದಾದನ ಒಂಜಿ ಎಡ್ಡೆ ಅಂತಿನ ಆಶೀರ್ವಾದ ಕೊರ್ಲೆ ನಮ್ಮ ಟಿವಿದ ಇಡೀ ಟೀಮ್ಗೆ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ಸ್ ಬಾರಿ ಮಲ್ಲ ಆಶೀರ್ವಾದ ಬಟ್ ಎಟ್ಟೆ ಆವಡ ದಯಪಟ್ಟ ನಮ್ಮ ಟಿವಿ ದಾತ್ರ ಇಂಚಿನ ಒಂಜಿ ವೇದಿಕೆ ತಿಕ್ಕದುಂಡು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7 ಆವೊಂದುಂಡು ಆ್ಯಂಡ್ ಮೇಕ್ ಸಮ್ ನಾಯ್ಸ್ ಫಾರ್ ದಿವ್ಯಶ್ರೀ ಫಾರ್ ಬೀಯಿಂಗ್ ಆನ್ ದ ಸೆಮಿ ಫೈನಲಿಸ್ಟ್. ಕ್ಯಾನ್ ಯು ಮೇಕ್ ಸಮ್ ನಾಯ್ಸ್ ಫಾರ್ ದಿವ್ಯಶ್ರೀ? ಥ್ಯಾಂಕ್ ಯು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಗುಡ್ ಲಕ್, ಆಲ್ ದ ಬೆಸ್ಟ್. ಶ್ರೀರಾಮದೇವರ ಆಶೀರ್ವಾದದೊಂದಿಗೆ ನಮ್ಮ ಟಿವಿಯ ತಂಡದ ಒಂದು ಇನ್ನಷ್ಟು ಹುಮ್ಮಸ್ಸಿನೊಂದಿಗೆ ಇವತ್ತಿನ ಈ ಸಂಚಿಕೆಯನ್ನು ಮುಗಿಸ್ತಾ ಇದ್ದೇವೆ. ಮತ್ತೆ ನಿಮ್ಮ ಭೇಟಿ ಮುಂದಿನ ಸಂಚಿಕೆಯಲ್ಲಿ ಇನ್ನಷ್ಟು ಮಮ್ಮೀಸ್ನ ಒಂದು ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಜೊತೆಗೆ. ಸೊ ಕೀಪ್ ವಾಚಿಂಗ್ ನಮ್ಮ ಟಿವಿ, ಕೀಪ್ ವೇಟಿಂಗ್ ಫಾರ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 7. This program is brought to you by Sun Premium Refined Sunflower Oil, powered by Shashi Soap, Shashi Iddalli Koleya Mateli, Citadel Developers, Sadguru Ayurveda, Gram Flour Soap, co-sponsored by